नमो भगवते वासुदेवाय। ओम नमो भगवते वासुदेवाय। ओम भगवते वासुदेवाय। ओम नमो भगवते वासुदेवाय। ओम नमो भगवते वासुदेवाय। ओम नमो भगवते वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमम् नरं चैव नरोत्तमं देवीं सरस्वतीं व्यासं देवीं सरस्वतीं ततो जयमुदीरये। ततो ततो जयामुदीरये। नष्टप्रायेषु भद्रेषु नष्टप्रायेषु भद्रेषु नित्यं भागवत सेवया नित्यं भागवतसेवया भगवति उत्तमा श्लोके भगवते उत्तमश्लोके भक्तिर्भवति नैष्ठिकी। भक्तिर्भवति नैष्ठिकी। हरे कृष्ण प्रभु। हरे कृष्ण हरे कृष्ण वे हरे कृष्ण ಮಾತಿರೆಗ್ಲ ಅಂಚದ ಪಂಡ ಶಾಸ್ತ್ರ ಪಂತೆರ್ ಪಂಡ ಜಗನ್ನಾಥ್ ಬಲದೇವ ಸುಭದ್ರ ಅತೆ ಅಕ್ಲು ವಿರಾಜಮಾನ ಆದಿತ್ತನ ರಥನ್ ಏರ್ ಒಯ್ಪರಿಗೆ ಅಂಚದ ಆ ರಥನ್ ಒಯ್ಪುನ ಮಹಾತ್ಮೆನು ಸುಮಾರು ಪುರಾಣಡು ಅದೇ ಶಾಸ್ತ್ರಡ್ ಪುರ ರೆಕಾರ್ಡ್ ಆತನ್ ಇತೆ ನಮ್ಮ ಮುಲ್ಪ ತೂಪುಂಡ ಮೈನಾದ ಜಗನ್ನಾಥ್ ಪುರಿದ ಕತೆ ಸ್ಕಂದ ಪುರಾಣಡ್ ಬರ್ಪುಂಡು ಅಂಚಂತ ನಮ್ಮ ಓದ್ದ ಅದೇ ಮಾತಿರೆ ಹೆಚ್ಚಿನ ಭಕ್ತರೆ ಗೊತ್ತು ರೀಡಿಂಗ್ ಕ್ಲಾಸ್ ನಮ್ಮ 41 ಅಧ್ಯಾಯ ಐನು ಅಧ್ಯಯನ ಮಂದ ಅಂಚದ ಐಟ್ ದಾದ ಪಂತೆ ರೈತ ಸಮ್ಮರಿ ಅದಾವೆ ಒಂಜೆಟ್ಟು ಐಟ್ ಬೊಕ್ಕ ಬ್ರಹ್ಮ ಪುರಾಣಡ್ಲ ಪಂತಾರ ಓಕೆ ಇತ್ತ ನಮ್ಮ ರೀಡಿಂಗ್ ಚಾಲು ಉಂಡು ಅದೇ ಓದೊಂದು ಐಟ್ಲ ಎತ್ತು ಪೊರ್ಲುಡು ಅದೇ ಅಲ್ತ ಮಹಾತ್ಮೆನ ವಿವರಿಸವ್ರ ಅಂಚೆನೆ ಬೊಕ್ಕ ತೂಪುಂಡ ನಾರದ ಪುರಾಣಡ್ಲ ಪನ್ಪೇರು, ಪದ್ಮ ಪುರಾಣಡ್ಲ ಪನ್ಪೇರು, ಅಗ್ನಿ ಪುರಾಣಡ್ಲ ಪನ್ಪೇರು, ಬೊಕ್ಕ ಭವಿಷ್ಯ ಪುರಾಣ ಅದೇ ಭವಿಷ್ಯದ ಬರ್ಪುನ ವಿಷಯದ ಬಗ್ಗೆ ಪಂಡ ಕಲಿಕಾಲದ ವರ್ಣನೆ ಬರ್ಪುನಲ್ಪ ಅವಳು ಬನ್ನಾಗಲ್ಲ ಈ ವಿಷಯ ತೆರಿಪಾವೇರು. ಅಂಚೆನೆ ಬೊಕ್ಕಲ ಕೆಲವು ಒಂದೊಂದು ಜಾಗೆಡ್ ಒಯ್ಟ್ ಪಂತೇರಿತೆ ಇತ್ತೆ ತೀರ್ಥಯಾತ್ರೆದ ಮಹಾತ್ಮೆನು ಮತ್ತು ವರ್ಣನೆ ಮನ್ಪುನ ಗರುಡ ಪುರಾಣಡ್ಲ ಉಂಟು ಅವೇ ಅಂಚದ ಕೆಲವು ಅಂಚೆನೆ ಕೂರ್ಮ ಪುರಾಣ ಇಂಗೆಲ್ಲ ತೆರಿಪಾವನು ಅವೇ ಅಂಚದ ಪಂಡ ಈ ಪುರಾಣ ಲೇಡ್ ಇನ್ನತ್ತ ಮಹಿಮೆನು ಭಾರಿ ಪೊರ್ಲುಡು ವಿವರಿಸವೇರು ಅಂಚದ ಇದ ನಮ್ಮ ಪಂಡನೆತ್ತ ಆಧಾರದ ಮಿತ್ತು ನಮ್ಮ ದಾದವನ್ಪುಗ ಚೂರಾನ್ಲ ಅವೇ ಅಂಚದ್ ನಮ್ಮ ಎನ್ ತೆರಿಂದ ನಮಕ್ಕ ಹಿಡ್ದು ದಾದಾಪುಣು ಮಸ್ತ್ ಪ್ರಯೋಜನ ಆಪುಣು ಅಂಚತ್ತು ಲೇತ್ ಪನ್ಪೆರ್ ಪಂಡ ನಮ್ಮ ಪೂರ ಪಾಪಡ್ಲ ನಮ್ಮ ಬಿಡುಗಡೆ ಆವಡ್ಲಿಕ್ಕೆ ಅಂಚದು ಜ್ಞಾನ ಕೃತ ಪಾಪನಾಶ ಅಂದೆ ಪನ್ಪೇರು ಸ್ಕಂದ ಪುರಾಣಡು ಪಂಡ ಒಂದು ಮನುಷ್ಯ ಆಯ್ನಾಯಿ ಸುಮಾರು ಉಂಡು ಅದೇ ಮಾತ ಹೆಚ್ಚಿನ ಭಕ್ತರು ಓದ್ದಾರ ಆಂಡಲ ಇನ್ನೊಂದು ಸಮ್ಮರಿ ಅದು ಅವೇ ಆ ವಿಷಯದ ಬಗ್ಗೆ ನಮ್ಮ ತೆರಿಯುನರ ಪ್ರಯತ್ನ ಮನ್ಪುಗ ಅಂಚದ ಇನ್ನು ನಮ್ಮ ಶ್ರದ್ಧಾ ಭಕ್ತಿಡತೆ ಅಂಚ ರಥಯಾತ್ರೆ ಅದೇ ನಮ್ಮ ಕೋಲ ಫಲ ಕೊರ್ಪುನೆ ಭಕ್ತಿಡು ಏತ್ ಶ್ರದ್ಧಾ ಭಕ್ತಿ ಅದೇ ಶ್ರದ್ಧಾ ಭಕ್ತಿ ಬೋರ್ಡು ಅದೇ ಭಗವಂತ ಪನ್ಪೇರು ದೇವೇಡ ಶ್ರದ್ಧೆ ಬೋರ್ಡು ಭಕ್ತಿ ಬೋರ್ಡು ಅಂಚನ ನಮ್ಮ ಆಧ್ಯಾತ್ಮಿಕ ಜೀವನಡ್ ಮಸ್ತ್ ನಮ್ಮ ದುಂಬು ಬರ್ಪ ಅದೇ ನಮ್ಮ ಜೀವನಡ್ ಈ ಶೋಕ ಮೋಹ ಭಯ ಇಂದು ಪೂರ ನಮ್ಮ ದೂರ ಆಪುಂಡು ಅಂಚದ ಸ್ಕಂದ ಪುರಾಣ ದಾದ ಪನ್ಪುಣ್ ಪಂಡ ಒಂದು ಮನುಷ್ಯ ಆಯನ ಜೀವಿತಾವಧಿಡು ಅದೇ
ಅಂಚದ ಪಂಡ ನಮ್ಮ ತೆರಿಯುದೋ ತೆರಿಯಂದೆನ ಸುಮಾರು ನಮ್ಮ ಪಾಪ ಮನ್ಪ. ಪಾಪ ಎಂಚ ಕಾಯ ವಾಚ ಮನಸ. ಅದೇ ಕಾಯಿಕವಾದ ಕೆಲವು ಪಾಪ ನಮ್ಮ ಶರೀರದ ಮನ್ಪ. ಅದೇ ಕೆಲವರದು ವಾಚಿಕ ಪಾತ್ರರ್ದಲ ಪಾಪ ಆಪುನ್. ಅದೇ ಬೊಕ ಮಾನಸಿಕ ಅದೇ ಮನಸ್ಸರ್ದಲ ಪಾಪ ಮನ್ಪ. ಅದೇ ಬೊರ್ಚನ್ನ ಯೋಚನೆ ಅವಳ ಒಂಜಿ ನೆಟ್ಟು ತೂಣ ಪಾಪನೆ ಅಂಡ ಕಲಿಯುಗದ ಸ್ಥಿತಿ ಇಟ್ಟು ಐತ ವಿಷಯನು ಬೇತೆನೆ ವರ್ಣನೆ ಬಂದರೆ ಬೇತೆ ಯುಗಟ್ ಮಾತ್ರ ಅವು ಮಸ್ತು ಪರಿಣಾಮನು ಬೂರುನಿಗೆ ಮನಸ್ಸರ್ದು ಮಂತನ ಪಾಪ ಅಂಡ ಕಲಿಯುಗಡ ಅಂಚ ಇಜ್ಜಿ. ಅದೇ ಅಂಚ ಶಾಸ್ತ್ರ ಏನು ಸ್ಪಷ್ಟವಾದ ಪನ್ಪರ್ ಅಂಚದ ಇಂಚಿನ ನಮ್ಮ ಕಾಯ ವಾಚ ಮನಸ ನಿರ್ದು ಮಂತನ ಸಮಸ್ತ ಪಾಪುಲು ರತ್ತತ್ತ ಬಲ್ಲನು ಪತ್ತು ಒಯ್ಪು ನೆಡ್ದು ಭಸ್ಮಾಪುನಿ. ದೇವೇರೇನು ಉಂಡತೆ ಆ ರತ್ತಟ್ಟು ಕುಲ್ಲುನ ದೇವೇರೇನು ಅವೇ ಅನ್ಬೊಕ್ಕ ಮಾತಿರೆಗ್ಲ ತೋಜವೆ. ನೆಕ್ಸ್ಟ್ ಸ್ಲೈಡ್ ಉಂಡು ಈ ವಿಷಯ ಪೂರ ಪಂಡ ನಮ್ಮ ಇಂಚ ಪ್ರಣಾಮ ಅನ್ಪೋಡು ಅವಳ ಸ್ಕಂದ ಪುರಾಣ ತೆರಿಪೋಡು ಮೈನಾದ್ ಅಂಚದ ನಮ್ಮ ಸ್ಕಂದ ಪುರಾಣಡ್ ಮಸ್ತ್ ಡೀಟೇಲ್ ಆದ ಕೊಡ್ತೇರು. ಬೇತೆ ಪುರಾಣ ಕೊಡ್ತಿಜೇರೊಂದು ಇಜ್ಜಿ ಕೊಡ್ತೇರು ಅಂಚ ನಮಗ್ ತುಲೆ ಇತ ಕೆಲವರಿಗಾವು ದಾಯಪ್ಪ ಈತ ಪುರಾಣದ ವಿಷಯನೇ ಪನೊಂದುಲ್ಲೇರು. ಅದೇ ಅಂಚದು ಪುರಾಣ ಮತ್ತೆ ಇಂಚಿನ ಪಂಡ ದೇವರ್ನ ಪಾತ್ರವೇ ಅಂಚ ನಮ್ಮ ಓ ಮನ್ಪೋಡು ಓ ಮನ್ಪರವಲ್ಲಿಂದ ದೇವರ್ ನಮಕ್ ಒಯ್ನು ಚೂಸ್ ಮನ್ಪೋಡು ಪಂತರ ಶಾಸ್ತ್ರ. ಅದೇ ಶಾಸ್ತ್ರಡ್ ಪನ್ನಂಚಿನ ನಮ್ಮ ಮನ್ಪೊಡಿ. ಅದೇ ಶಾಸ್ತ್ರ ನಮ್ಮ ತ್ಯಾಗ ಮಂತಂಡ ನಮಗ ದಾಲ ಆಪೂಜಿ. ಅದೇ ಭಗವಂತ ಅಂತೂ ಗೀತರ ಸ್ಪಷ್ಟವಾದ ಪನ್ಪರಿ ಕೆಲವರಿಗೆ ಆವು ಅದೇ ಈತ್ ದಾಯ ಪನ್ಪರಿ ಈತ್ ಒತ್ತು ಕೊಡ್ದು. ಅದೇ ಅಂಚನೇ ನಮಕ್ ಪ್ರಯೋಜನ ತಿಕ್ಕುನು ಇಜಿನ ನಮ್ಮ ಮೋಸನೇ ಪೋಪುನವೇ ಅಂಜಂದು ಕೃಷ್ಣನೇ ಭಗವದ್ಗೀತರ ಪನ್ನ ಪಾತ್ರ ಅತುಲೆ ನಮ್ಮ ಜೀವನಡು ನಮಕ್ ಸುಖ ಅದೇ ಶಾಂತಿ ನೆಮ್ಮದಿ ಬೊಕ್ಕ ನಮ್ಮ ದೇವರ ನಾಡೆ ಪೋಂಡ ನಮ್ಮ ಶಾಸ್ತ್ರನ ಸ್ವೀಕಾರ ಮನ್ಪೋಡು. ಅದೇ ಶಾಸ್ತ್ರ ಪಂಡ ದೇವರ ಪಾತ್ರ. ಅದೇ ಅಂಚದ ಐನು ಸ್ವೀಕಾರ ಮಂತದ ಐಟಿ ಎಂಚಿನ ಪಂತೇರು ಅಂಚ ನಮ್ಮ ಮಂತಂಡ ನಮ್ಮ ಪೂರ ಪಾಪರ್ದಲ ಪೂರಾ ದುಃಖರ್ದಲ ಪೂರಾ ಕಷ್ಟರ್ದಲ ನಮ್ಮ ಬಿಡುಗಡೆ ಆಪ ಅಂದು ನೆಟ್ ಪನ್ಪರ್ ಅಂಚದ್ ನೆಟ್ ಐತ ಬಾರಿ ಪೊರ್ಲುದ ವರ್ಣನೆ ಕೊಡ್ತೇರು. ಅಂಚತುಲೆ ಪಂಡ ಏರ್ಯಾವಡಿಗೆ ಪಂಡ ಈ ಶ್ರದ್ಧಾ ಭಕ್ತಿಡು ಜಗನ್ನಾಥ ಬಲದೇವ ಸುಭದ್ರ ಅದೇ ಕುಲ್ಲುನ ರಥನು ಏರು ಇಪ್ಪರು ಅಕಲ್ನ ಪಾಪ ಪುರ ಭಸ್ಮ ಆಪುಣೊಂದು ವಿಶೇಷವಾದ ಈ ಸ್ಕಂದ ಪುರಾಣ ನಮಗ್ ತಿರಿಪಾವಣು. ಅಂಚತ್ತುಲೆ ಪಂಡ ಆ ರಥತ್ತ ಉಂಡತೆ ಧೂಳು ಮೈತ ಮಿತ್ತು ಬೂರ್ನಲಗೆ ಅವ್ಗೆ ತುಲೆಂದು ಮತ್ತೆ ಭಯಂಕರ ಸೂಕ್ಷ್ಮವಾಯಿನ ವಿಷಯ ಮಾಸರಿಗಳ ಅರ್ಥ ಪೂಜಿ ಈ ವಿಷಯ ಇಚ್ಚಿನಕ್ಲೈಟ್ ಧ್ಯಾನೇ ಕುರ್ಪೂಜೆ ಪಂಡ ಏತು ಪನ್ಪೇರು ತುಲೆ ಪುರಾಣಡ್ ಆ ರಥತ್ತ ಧೂಳು ಮೇಕ್ ಬೂರ್ನಲ ಉಂಡತೆ ಅಶ್ವಮೇಧ ಯಾಗಮಂತನ ಪುಣ್ಯವರ್ಪುಣಿಗೆ. ಅಶ್ವಮೇಧ ಅದೇ ದುಂಬುದ ಕಾಲ ರಾಜರು ಒಂಜಿ ಅಶ್ವಮೇಧ ಯಜ್ಞ ಮಂತಂಡ ಅವು ಬಾರಿ ಮಲ್ಲ ಅಂಚ ನಮ್ಮ ಕೆಲವು ಶ್ಲೋಕ ತೂತ ಅದೇ ಪಂಡ ಮಾತೆರೆಗ್ಲ ರಿಸೈಟ್ ಮನ್ಪದ ಅದೇ ಒಂಜಿ ಶ್ಲೋಕ ರಥಸ್ಥಂ ವಾಮನಂ ದೃಷ್ಟ ಪುನರ್ಜನ್ಮನ ವಿದ್ಯತೆ. ರಥತ್ತ ಮಿತ್ತು ಕುಳುನ ಪಂಡ ವಾಮನ ರೂಪಿಯನ ಜಗನ್ನಾಥನ ದರ್ಶನ ಪಡೆದು ಆರ್ನ ರಥನ್ ಏರು ಭಕ್ತಿರ್ದು ಒಯ್ಪುನ ಭಕ್ತಗುಂಡತೆ ಕುಡ ಜನ್ಮನೆ ಇಜ್ಜಿಗೆ ಆಯ್ಸೀದ ದೂರ ಪೋಪೆ ಪನ್ಪರ್ ವೈಕುಂಠ ಪೋಪೆಗೆ. ಅವೇ ಅಂಚ ಬಾರಿ ಸ್ಪಷ್ಟವಾದ ಈ ಪುರಾಣ ಪಣ ಕೆಲವು ವಿಷಯ ಪಂತೇರು ಸ್ಕಂದ ಪುರಾಣ ಅಂಚದ ರಥತ್ತ ಬಲ್ಲೆನು ಪತ್ತದುಂಡತೆ ಒಂಜಿ ಸ್ಟೆಪ್ ಎದುರು ಪೋಂಡಲಗೆ ಒಂಜಿ ಸ್ಟೆಪ್ ಎದುರು ಪೋಂಡಲ ಭಕ್ತಗು ಒಂಜಿ ಅಶ್ವದ ಯಾಗ ಅತ್ಯಂತ ಶ್ರದ್ಧೆಡ್ ಮಂತಂಡ ತಿಕ್ಕುನಾತ್ ಆಧ್ಯಾತ್ಮಿಕ ಅಂಚೆನೆ ಭೌತಿಕ ಲಾಭಲ ಆಗ ಪ್ರಾಪ್ತಿ ಆಪು. ಅವೇ ಈ ರಥಯಾತ್ರೆಡ್ ನಮ್ಮ ಎಂಗೇಜ್ ಆಪುನೇನು ಶಾಸ್ತ್ರ ಆತ್ತು ಪುರ್ಲು ನಮಕ್ ವರ್ಣನೆ ಮನ್ಪುಣು ಇದನ್ನ ನಮ್ಮ ತೆರಿಯೋಡಾಯಿನ ಬೊಕ್ಕಾತು ಲೇಚಿನಕ್ಲು ನರಕದ ವಿಚಾರ ಅದೇ ಪೂಡಿಯರ್ ನರಕದ ವಿಷಯ ಅಂಚದ ನಮಕುಂಡತೆ ಈ ನರಕ ಲೋಕದ ಪೋಡಿಗೆ ಎಡ್ದಲ ನಮಕು ಮುಕ್ತಿ ತಿಕ್ಕೊಂಡು ಪಂಡ ಎತ್ ಪನ್ಪೇರ್ ಪಂಡ ಈ ಜಗನ್ನಾಥನ ರಥನು ಒಯ್ಪುನ ಭಕ್ತಿರೇನು
ಯಮರಾಜರ್ನ ದೂತರು ಉಂಡತೆ ಮುಟ್ಟೆರ್ಲ ಸಾಧ್ಯ ಇಜ್ಜಿಗೆ ಮುಟ್ಟೆರ್ಲ ಸಾಧ್ಯ ಇಜ್ಜಿಗೆ ಅಂಚ ರಥೋತ್ಸವಡ್ ಪಾಲ್ಗೊಂಡು ರಥನ ಎದುರು ಕೊನಪುನಾಯ್ ವ್ಯಕ್ತಿ ಸೈತು ನೆರ್ದು ಬೊಕ್ಕ ಪಂಡ ಯಮಲೋಕದ ಯಾತನೆನ ಅನುಭವಿಸ ಒಂದೆ ಆಗ ಯಮಲೋಕದ ಯಾತನೆ ಇಜ್ಜಿತ ಬೈದ ಕ್ಲಾಸ್ ಏನ್ ಬತೆ ಕೊಡೆ ಅದೇ ಕೊಡೆ ರಾತ್ರಿ ಕೇಂದ ಅದೇ ಕೆಲವು ವಿಷಯ ಅವೇ ಅಂಜ ಮಾತಿಲ್ಲ ಡೈಲಿ ಕ್ಲಾಸ್ ಬರೋಡು ಅದೇ ದೇವರ್ನ ವಿಚಾರಕ್ಕೆ ನೋಡು ಅದೇ ಕಲ್ತಂಡ ನಮ್ಮ ಉದ್ಧಾರಪ್ಪ ನಮ್ಮ ಜೀವನಾಡು ಮಿತ್ತು ಬರ್ ಪಂಚದ ಐಟ್ ನಮ್ಮ ರಥಟ್ ಉಯ್ಪುನೇಟ್ ಆ ಸೇವೆ ನಮ್ಮ ತೊಡಗಂಡ ಅಂಚದ ಪಂಡ ಒಂಜಿ ವ್ಯಕ್ತಿ ದೇಹ ತ್ಯಾಗ ಮಂತನೆಡ್ದು ಬೊಕ್ಕ ಆಯ್ ದೂರ ಪೋಪೆ ಭಗವಂತನ ಲೋಕನ್ ಪೋದು ಸೇರುವೆನ್ ಅಂಚಂದುಲ ಸ್ಕಂದ ಪುರಾಣ ತಿರಿಪಾವಣ ಅಂಚಿನೆ ಪನ್ಪೆರ್ ಬೊಕ್ಕ ನಮಕ್ ಪಂಡ ಮಸ್ತ್ ದಾರಿದ್ರ್ಯ ಉಪ್ಪುಂಡು ಅದೇ ಕಷ್ಟ ಉಪ್ಪುಂಡು ಅಂಚದ ಪಂಡ ಭಗವಂತನ್ ದಾದ ಪನ್ಪೆರ್ ಪತಿತ ಪಾವನ ಅದೇ ಇತ ನಮ್ಮ ದರ್ಶನಾರ್ಥಿ ಆಪುಣತೆ ಇಸ್ಕಾನ್ ದೇವಸ್ಥಾನ ಅದೇ ಮಾತೆರೆಗ್ಲ ಗೊತ್ತುಂಡು ಅಂಚ ದರ್ಶನ ಆರ್ತಿಡ್ ನಮ್ಮ ಒಂಜಿ ಭಜನೆ ಪನ್ಪ ಅದೇ ಶ್ರೀಕೃಷ್ಣ ಚೈತನ್ಯ ಪ್ರಭು तोमा बिना के दयालो जगत संसारे पतिता पावन हेतु तव ಅವತಾರಾಂತ್ ಅದೇ ಚೈತನ್ಯ ಮಹಾಪ್ರಭುನು ಪತಿತ ಪಾವನ ಹೇತು ತವ ಅವತಾರ ಅಂಚದ ಈ ಜಗನ್ನಾಥನ ಅಂಚನೆ ಪನ್ಪೇರು ಪುರಾಣಡು ಪತಿತೇರ್ನ ಪಾವನ ಪಂಡ ಅಂಚದ ಪಂಡ ದೀನ ದಲಿತರೇನ ಉದ್ಧಾರ ಮನ್ಪುನಾರ ಭಗವಂತ ಅಂಚದ ಆರ್ನ ರತನ ಉಯ್ಪುನ ಮೂಲಕ ನಮ್ಮ ಉಂಡತೆ ಜನ್ಮ ಜನ್ಮಾಂತರದ ದಾರಿದ್ರ್ಯ ದುಃಖ ಗ್ರಹ ದೋಷ ನಿವಾರಣೆ ಅಂಚದ ಜೀವನಡ್ ನಮಕ್ ಸುಖ ಶಾಂತಿ ಭಗವದ್ ಭಕ್ತಿ ನಮಕ್ ಬರ್ಪುಂಡು ದೇವೇಡ ನಮ್ಮ ಭಕ್ತಿ ಬರ್ಪುಂಡು ಐಕೋಸ್ಕರ ನೆಟ್ ನಮ್ಮ ಪಾಲ್ಗೊಳ್ಳೋಡು ಅಂಚದ ಆಯ್ನಾತ್ ಜನಕ್ಲೆಗ್ ತಿರಿಪಾವಡತೆ ಆಯ್ನಾತ್ ಜನಕ್ಲೆಗೆ ಈ ವಿಷಯನ ನಿಕ್ಲ ಮಾತೆಲ್ಲ ಪಣದ್ ಕೊರೋಡು ಹೆಚ್ಚಿನಕ್ಲೆ ಗೊತ್ತುಜ್ಜಿ ಅವೇ ಅಂಚದ ತುಲೆ ಪಂಡ ನೆಟ್ ನಮ್ಮ ಅರ್ಥ ಮಂತು ನೋಡು ಪಂಡ ಏರು ರಥಯಾತ್ರೆಡ್ ಬರ್ತದ ಸೇರುವೆರು ಪಂಡ ಸ್ಕಂದ ಪುರಾಣದ ಪ್ರಕಾರ ಈ ಬಲರಾಮ್ ಜಗನ್ನಾಥ ಬಲದೇವ ಬೊಕ್ಕ ಸುಭದ್ರೆಯನ್ನ ರಥನು ಉಯ್ಪೇರು ಪಂಡ ಭಗವಂತಗ ಶರಣಾವೊಂದುಲ್ಲೇರು ಪಂಡದ ಅರ್ಥ ಇದನ್ನ ಅರ್ಥ ಮಂತು ನಮ್ಮ ಅಕ್ಲು ಭಗವಂತಗ ಶರಣಾವೊಂದುಲ್ಲೇರು ಅಂಚದ ರಥತ ಬಲ್ಲನ ಪತ್ತದು ಒಯ್ಪುನ ಪ್ರತಿಯೊರಿಯನ ಭಕ್ತನ ಪಂಡ ಹೃದಯಡ್ಲ ದೇವರು ಪ್ರವೇಶ ಮಂತರಿಗೆ ಅವೇ ಜಗನ್ನಾಥ ದೇವರು ಆಯನ ಹೃದಯಡ್ ಬತ್ತದು ಕುಳ್ಳುವೇರು ಇದನ್ ಪುರಾಣ ಭಾರಿ ಸ್ಪಷ್ಟವಾದ ನಮಕ್ ದಾದ ಅನ್ಪುಂಡು ತಿರಿಪಾದ ಕೋರ್ಕೊಂಡು ಪಂಡ ಸ್ಕಂದ ಪುರಾಣ ಇತ್ಯತ್ ನಾನಲ್ಲ ಮಸ್ತ್ ವಿಚಾರನ ಐಟ್ಪನ್ ಪೋಪೆ ಅಂಚದು ಬೊಕ್ಕ ನಮ್ಮ ಇತ್ತೆ ಓದೊಂದುಲ್ಲ ಅದೇ ಸಮ್ಮರ್ ಇಡ್ಪಂಡೆ ಇಲ್ಲ ಇಡ್ಪಂಡೆ ಅದು ಮಸ್ತ್ ವಿಷಯ ಉಂಡು ನಮ್ಮ ಲಾಸ್ಟ್ ಟೈಮ್ ಎಲ್ಲ ಇಜ್ಜತೆ ಪೂರ ಚಾಪ್ಟರ್ ದೆತ್ತು ಓಪನ್ ಮನ್ಪುನ ಐತ ಬಗ್ಗೆ ಚರ್ಚೆ ಮನ್ಪುನ ಅಂತ ಟೈಮ್ ಇಜಾಣ ಸಮ್ಮರ್ ಇಡ್ ಮೈನ್ ಇಂಚಿನ ಅಂಚದ ಎಲ್ಲೆ ರಥಯಾತ್ರೆ ಅದೇ ಐತ ನಮಕ್ ಪ್ರಯೋಜನ ತಿಕ್ಕೋಡು ಅದೇ ಅಂಚದು ದೇವರನ ಬಗ್ಗೆ ತೆರಿಯೋಡು ಅದೇ ತೆರಿನಾನೇ ನಮಕ್ ಶ್ರದ್ಧೆ ಭಕ್ತಿ ಬರ್ಪುನೆ ದೇವೇಡ್ ಅದೇ ಕೇನ್ ನೆರ್ದು ಮಧ್ವಾಚಾರ್ಯರ್ಲ ಪನ್ಪೇರು ಮಹಾತ್ಮ್ಯ ಜ್ಞಾನ ಪೂರ್ವಸ್ತು ಅದೇ ಮಹಾತ್ಮೆನು ನಮ್ಮ ತೆರಿಯೋಡಿಗೆ ಅಂಚಿನ ಜ್ಞಾನಡ್ ನಮಕ್ ಸುದೃಢವಾಯಿನ ಭಕ್ತಿ ಬರ್ಪುಂಡು ದೇವೇಡ ಅಂಚೆನೆ ಈ ಇನ್ನೆಲ್ಲ ಓದುವರು ಕೊಡೆಲ್ಲ ಓದ್ದಾರು ಅವೇ ಬ್ರಹ್ಮ ಪುರಾಣದ ಪ್ರಕಾರ ಅದೇ ರಥತ್ತ ಅವು ಏತು ಪನ್ಪುನ್ ಪಂಡ ತುಲೆ ಒಂಜೊಂಜಿ ಪುರಾಣ ಲಂಚನಿ ಇತ್ತು ಸಿಸ್ಟಮೆಟಿಕ್ ತೆರಿಪಾವಣ್ ಪಂಡ ತುಲೆ ಶಾಸ್ತ್ರ ಅದೇ ಐಕೆ ಕೃಷ್ಣ ಪನ್ಪುನೆ ಭಗವದ್ಗೀತಾಡು ಅರ್ಜುನ ನಿಕ್ ಜೀವನಾಡು ದುಂಬು ಪೋಡ ಈ ಪಂಡ ಕಲಿಗಡ ಪುರ ಮೋಸ ಹೋಪನಕ್ಲೇವೆ ತೂವಡೊಂದು ಹೆಜ್ಜಿ ಹೆಚ್ಚಿನಕ್ಲು ಮೂರ್ಖೆರೆ ದೇವರ ಹೆಚ್ಚಿನ ಪಂಪೆ ಲೈಟ್ ಹಾಕ್ಲ ಫೋಕಸ್ ಇಜ್ಜಿ ಅದೇ ಪಂಡ ಜನಕ್ಲೆ ಹೆಂಚಿನ ಪನ್ಪೇರು ಅದೇ ಅಂಚಿನಲ್ಪ ಜನಕ್ಲು ಬರೇರು ಅವೇ ದೇವರನ ವಿಚಾರ ಸೀದಾ ಚರ್ಚೆ ಆಪುನು ಅಂಚಿನ ಜಾಗ ಬರ್ಪುನ ಜನಕ್ಲು ಭಾರಿ ಕಮ್ಮಿ
ಮಸ್ತ್ ಕಮ್ಮಿ ಜನಕ್ಲು ದೇವರ್ನ ವಿಷಯದ ಸತ್ಯನ ತೆರಿಯೋನರೆ ಬರ್ಪುನಕ್ಲು ಅವೇ ಅಂಚದು ಅಂಡ ಈ ಬ್ರಹ್ಮ ಪುರಾಣ ಬೊಕ್ಕಲ ಒಂಜಿ ರಹಸ್ಯ ಅನ್ಪಂಡ ಸ್ಕಂದ ಪುರಾಣಡ್ಲ ಡಿಫ್ರೆಂಟ್ అయిన ಒಂಜಿ ವಿಷಯ ತಿರಿಪೊಂಡು ಪಂಡ ಒಂಜೊಂಜಿಲ ಮಸ್ತ್ ನೆಕ್ಸ್ಟ್ ಬರ್ಪುನು ನಮ್ಮ ತೂಪ ಒಂಜೊಂಜಿ ವಿಷಯ ಎಲ್ಲ ನಮ್ಮ ತೂಲಿ ಅಂಚದು ಬ್ರಹ್ಮ ಪುರಾಣದ ಪ್ರಕಾರ ಈ ರಥತ್ತ ಬಲ್ಲನು ಟಚ್ ಮಂತದು ಉಲ್ಪುನ ಭಕ್ತನ ಉಂಡತೆ ಕೋಟಿ ಜನ್ಮದ ಪಾಪಲು ಅವೇ ಕ್ಷಣ ನಾಶಾಪುಣಿಗೆ ಪಡ ಇಟ್ ಕೊಂಚ ವಿಷಯ ಎಂಜಾಯ್ ಬಂದ್ಪರು ವಿಶೇಷವಾದ ಅಮ್ಮನ ಗರ್ಭಡು ಅನುಭವಿಸನ ಭೀಕರ ಕಷ್ಟಲು ಬೊಕ್ಕ ಈ ಜನನ ಮರಣ ಚಕ್ರ ಹಿಡ್ದು ಆಯ್ಗ ದಾದ ತಿಕ್ಕೊಂಡು ಮುಕ್ತಿ ತಿಕ್ಕೊಂಡು ಆ ಜನನ ಮರಣ ಚಕ್ರ ಹಿಡ್ದು ಆ ವ್ಯಕ್ತಿ ಪಾರಾಪೆ ಅಂಚದ ನಮ್ಮ ಐಕೋಸ್ಕರ ಈ ರಥಯಾತ್ರೆಡ್ ನಮ್ಮ ಮಾತೆಲ್ಲ ಆಯ್ನಾತ್ ಜನಕ್ಲೇನ್ ಅತೆ ನಮ್ಮ ಸಂಬಂಧದಕ್ಲೇನು ಫ್ಯಾಮಿಲಿದಕ್ಲೇನು ಮಾತೆಲ್ಲ ಕೂಡ್ಸವನ್ ಬರೋಡವೆ ಎಲ್ಲ ಮಾತೆರೆಗೆಲ್ಲ ಗೊತ್ತುನ್ನತೆ ಅಂಚದ ಆಯ್ನಾತ್ ಜನಕ್ಲೆಗ್ ಸ್ಪ್ರೆಡ್ ಮನ್ಪ್ಲೆ ಪೂರ ವಿಡಿಯೋ ಅವು ಉಂಡು ಅದೇ ಪೂರ ಮಂದೇರ್ ಪ್ರಭುಜಿನಕ್ಲು ಅದೇ ಸೇರ್ದು ಅಂಚದ್ ಆಯ್ನಾತ್ ಜನಕ್ಲೆಗ್ ತಿರಿಪಾಲೆ ಅವೇ ಮಾತೆಲ್ಲ ಬರೋಡತೆ ಅಂಚದು ಅವು ನಮ್ಮ ಇಸ್ಕಾನ್ ಸಂಸ್ಥೆದ ಆಚಾರ್ಯರ್ನ ಇಚ್ಛೆ ಅದೇ ಅರ್ಧಾದ ಪನಂತರು ಅರೊಂಜಿ ಬಾರಿ ಪೊರ್ಲುದ ಪಾತೆರ ತುಲೆ ಸಾಧು ಎಂಚ ಉಪ್ಪೇರನು ಸುಹೃದ ಸರ್ವಭೂತಾನಾಂ ಅಂಚದಾರು ಸುಹೃದ್ ಪೂರೆರೆಗ್ಲ ಅದೇ ಸಾಧು ಆಯ್ನಕ್ಲು ಬೊಕ ಭಗವಂತ ಮಾತೆರ್ನೆಲ್ಲ ಎಡ್ಡೆ ಮನ್ಪೆರೆ ತೂಪೆರಿಗೆ ಭಗವದ್ಗೀತೆಡ್ಲ ಉಂಡು ಅಂಚೆನೆ ಭಾಗವತಲ ಪನ್ಪುಂಡು ಅದೇ ದೇವೆರ್ಲ ಅಂಚೆನೆ ದೇವೆರ ಮಾತೆರೆಗ್ಲ ಸುಹೃತ್ ಆದುಲ್ಲೇರು ಮಾತೆರ್ನೆಲ್ಲ ಎಡ್ಡೆ ಮನ್ಪೆರೆ ತೂಪೆರು ಅಂಚೆನೆ ಒಂಜಿ ಸಾಧು ಭಗವಂತನ ಶ್ರೇಷ್ಠ ಭಕ್ತರು ಮಾತೆರೆಗ್ಲ ಎಡ್ಡೆ ಮನ್ಪೆರೆ ತೂಪೆರು ಅಂಚದ್ ನಮ್ಮ ಆಚಾರ್ಯರು ಅವೇ ಪನೊಂತೆರು ಐ ವಾಂಟ್ ಟು ಸಿ ಎವ್ರಿ ಒನ್ ಬಿಕಮ್ ಹ್ಯಾಪಿ ಅದೇ ಇಂಕ ಮಾತೆರ್ಲ ಖುಷಿಯಾದಿಪ್ಪು ತೂಡ ಇದಕ್ಕೋಸ್ಕರ ಈ ಪ್ರೋಗ್ರಾಮ್ ಮತ್ತೆ ಇಸ್ಕೊಂಡು ಮನ್ಪುನೆ ಅವೇ ನಮ್ಮ ಅಂತಾರಾಷ್ಟ್ರೀಯ ಕೃಷ್ಣ ಪ್ರಜ್ಞಾ ಸಂಘ ಸಂಸ್ಥೆ ಅಂಚದ್ ಈ ಪುರಾಣಡ್ ಬ್ರಹ್ಮ ಪುರಾಣಡ್ ಶ್ರೀ ಜಗನ್ನಾಥನ್ ರಥತ ಮಿತ್ ಪಂಡ ಭಗವಂತ ಸಾಕ್ಷಾತ್ ಕೃಷ್ಣ ಆ ವಿರಾಜಮಾನ ಆದಿಪ್ಪುನೇನ್ ತೂದು ಭಕ್ತಿರ್ದ ರಥದ ಬಲ್ಲನ್ ಒಯ್ಪುನ ಭಕ್ತಗ್ ಭೌತಿಕ ಜಗತ್ತಿಗೆ ಪಿರ ಬರ್ಪುನ ಅಗತ್ಯನೇ ಇಜ್ಜಿಂದ ಪನ್ಪೇರು ಆಗಿ ಭೌತಿಕ ಜಗತ್ತು ಬರ್ಪುನ ಅವಶ್ಯಕತೆನೇ ಇಜ್ಜಿಗ ಈ ಜಗತ್ತು ಬರೋಡುಂದೆ ಇಜ್ಜಿ ಪಂಡ ಇಟ್ ಆತ್ತು ಪಂಡ ಬೇತೆ ನಮ್ಮ ಒಯ್ತುಲ ತುಲೆ ಈ ಯಜ್ಞ ಯಾಗ ಸುಮಾರು ಉಂಡತೆ ಅಂಚದ ಅವೇನು ಕಲ್ಲುಗಡು ಮನ್ಪರೆ ಸಾಧ್ಯ ಇಜ್ಜಿ ನಮಕ್ ಅದೇ ಯಜ್ಞ ಯಾಗಲೇನ ಮನ್ಪರೆ ಸಾಧ್ಯ ಆವಂದನೆ ಈ ಕಲಿಯುಗಟ್ಟು ಸಾಮಾನ್ಯ ಮನುಷ್ಯಗ್ ರಥಯಾತ್ರೆ ಒಂಜಿ ವರಪ್ರಸಾದ ಪಂಡದ ಬ್ರಹ್ಮ ಪುರಾಣ ನಮಕ್ ತಿಳಿಪವನು ಅವೇ ಇದನ್ನ ನಮ್ಮ ಅರ್ಥವಂತ ಸುಮಾರು ಮಹಿಮೆಯನ್ನು ಚಾಪ್ಟರ್ ಗಟ್ಲೆಡ್ ವಿವರಣೆ ಕೊಡ್ತೇರು ಅಂಚದ್ ಬುಕ್ ಉಂಡತೆ ಏತ್ ಪನ್ಪೇರ್ ನೆಟ್ಲ ನೆಕ್ಸ್ಟ್ ಏತ್ ಪನ್ಪೇರ್ ಪಂಡ ರಥನ್ ಉಂಡತೆ ಶ್ರದ್ಧೆಡ್ದು ಒಯ್ಪುನಗೆ ಶ್ರದ್ಧಾ ಭಕ್ತಿರ್ದು ಒಯ್ಪುನ ಹಂಗ ಪಂಡ ಆಯ್ ದೀಪತೆ ಒಂಜಿ ಪಜ್ಜಲ ಅತೆ ಒಂಜಿ ಸ್ಟೆಪ್ಪುಲ ಯಾವ್ಗೆ ರಾಜಸೂಯ ಬೊಕ್ಕ ಅಶ್ವಮೇಧ ಯಾಗದ ಮಂತನಾತ್ ಮಹತ್ತರವಾಯಿನ ಪುಣ್ಯನ ಅವು ಕನತು ಕುರ್ಪುನು ಪನ್ಪೇರು ಬ್ರಹ್ಮ ಪುರಾಣ ಈತ ರಹಸ್ಯನ ತೆರಿಪಾದೇರು ಒಂಜಿ ಸ್ಟೆಪ್ಪುಲ ಅದೇ ಈ ಒಂದು ದೇವಸ್ಥಾನಗ ಸುತ್ತು ಬರ್ಪುನ ಇಟ್ಲ ಅಂಚೇನು ಅದೇ ಇರು ತಿರಿದು ಶ್ರದ್ಧಾ ಭಕ್ತಿಡ್ ದೇವಸ್ಥಾನಗ ಸುತ್ತು ಬರ್ಪೇರದೆ ಮಂತ್ರ ಪನೋಡು ಯಾನಿ ಕಾನಿ ಚಾಪಾಪಾನಿ ಜನ್ಮಾಂತರ ಕೃತಾನಿ ಚ ತಾನಿ ತಾನಿ ವಿನಶ್ಯಂತಿ ಪ್ರದಕ್ಷಿಣೆ ಪದೇ ಪದೇ ಇಂಚಿನ ಕಲ್ನೆಲ್ಲ ಪಾಪನಾಶ ಆಪುಂಡು ಅಂಚೆನೆ ರಥಯಾತ್ರೆಡ್ಲ ಅಂಚೆನೆ ಅನ್ ಬಾರಿ ಪೊರ್ಲೋಡು ಶಾಸ್ತ್ರಗಳು ತೆರಿಪವಣವೇ ದೇವರ್ನ ಪಾತ್ರತೆ ಶಾಸ್ತ್ರ ಪಂಡ ದೇವರ್ನ ವಾಣಿ ಅದೇ ಅಂಚದ ಆತ್ತು ಸ್ಪಷ್ಟವಾದ ಮುಲ್ಪ ಪನ್ಪೇರು ರಥನ ಶ್ರದ್ಧೆದು ಒಯ್ಪುನಗ ದೀಪುನ ಪ್ರತಿಯೊಂಜಿ ಸ್ಟೆಪ್ಪುಲಗೆ ಭಕ್ತಗ ರಾಜಸೂಯ ಬೊಕ್ಕ ಅಶ್ವಮೇಧದ ಯಾಗನ ಮಂತನಾತೆ ಮಹತ್ತರವಾಯಿನ ಪುಣ್ಯನ ಕನತು ಕೊರ್ಪುಂಡು ಬೊಕ್ಕ ಏತ್ ಪನ್ಪರ್ ಪಂಡ ಅಕಲ್ ದೇವರ್ನ ಧಾಮಗೆ ಪೋಪೇರಿಗೆ ಜೊತುಲೆ ಪಂಡ ಅಪ್ಪಗ ಕೀರ್ತನೆ ಅವು ಮತ್ತೆ ದಾಯ ಮನ್ಪೋಡು ಅದೇ ಕೆಲವ್ರಿಗಾವು ಅದೇ ಐತಲ್ಲ ತುಲೆ ಬ್ರಹ್ಮ ಪುರಾಣ ಭಾರಿ ಕ್ಲಾರಿಟಿ ಕೊಡ್ತೇರು ಅಂಚದ
ಸುಮಾರು ವಿಷಯ ಪಂಡ ಒಂಜೊಂಜಿ ಇಂದುಲ ತೆರಿಪಾವ ನಮಕ್ ಅದೇ ಅಣ್ಣ ನಮಗ್ ಗೊತ್ತು ಬುಜಿಂಚ ಮತ್ತೆ ದಾಯ ಮನ್ಪೇರು ಅಣ್ಣ ಶಾಸ್ತ್ರ ತೂಣ ಉಂಡತೆ ನಮಗ್ ಪೂರ ಗೊತ್ತಾಪುಂಡು. ಅಂಚದ್ ರತ್ತನು ಒಯ್ತೊಂದು ಭಗವಂತನ ನಾಮಸ್ಮರಣೆ ಬೊಕ್ಕ ಕೀರ್ತನೆ ಮನ್ಪುನ ಭಕ್ತಿರುಂಡತೆ ಸೈತನ್ಯದ ಬೊಕ್ಕ ಉವೇ ಕಷ್ಟ ಇಜ್ಜಂದೆ ಸೀದಾ ಭಗವಂತನ ಧಾಮನ್ ಪೋದು ಸೇರುವೆಗೆ. ಪಂಡ ನಮ್ಮ ಅಂಚ ಮಂತನ ಉಂಡತೆ ಪನ್ಪೇರು ಪಂಡ ಈ ಬ್ರಹ್ಮ ಪುರಾಣಡು ನಮ್ಮ ಮಾತ್ರ ಉದ್ಧಾರ ಅಪ್ಪನ ಎತ್ತಿಗೆ ನಮ್ಮ ಪೂರ್ವಜರು ಅದೇ ನಮ್ಮ ಪಿತೃನಕ್ಲು ಅಕ್ಕಲ್ಲ ದೇವರನ ಲೋಕಕ್ಕೆ ಪೂಪೇರಿ ಅಕ್ಲು ಅಲ್ಲ ಪಣ ಕೆಲವರು ಸೂಸೈಡ್ ಮಂತದ ಅದೇ ಎಂಚಿನ ಪಾಪ ಕರ್ಮ ಮಂತದ ತಿಕ್ಕದು ಬುರ್ಬೇರುತ್ತೆ ಅದೇ ಪಿತೃಲೋಕಡು ವೇಟಿಂಗ್ ಲಿಸ್ಟ್ ಉಪ್ಪೇರು ಅದೇ ಅಂಚಿನ ಪೂರ ಪಂಡ ನಮ್ಮ ಮನ್ಪುನ ಹಿಡ್ದು ಪೂರ ರೇಗ್ಲ ಎಡ್ಡೆ ಆಪು ನಮ್ಮ ಇಡೀ ಕುಟುಂಬಗೆ ಎಡ್ಡೆ ಅವೇ ಐಕೋಸ್ಕರ ನೆಟ್ ನಮ್ಮ ಭಾಗಿಯಾವಡು ಐಕೋಸ್ಕರ ಈತ ಪಂತನೆ ಅಂಚದ ಬೊಕ್ಕ 4 ಪುರುಷಾರ್ಥದ ವಿಷಯನ ತೆರಿಪಾವೇರು ಈ ಪುರಾಣ ಪಂಡ ಧರ್ಮ ಅರ್ಥ ಕಾಮ ಮೋಕ್ಷ ಅವಲ ಸಿದ್ಧಿಸವಣಿಗೆ ಅಂಜದ ಭಕ್ತಿರ್ದ ರಥ ತೊಟ್ಟಿಗೆ ಅದೇ ವ್ಯಕ್ತಿ ಪಂಡ ಜೀವನದ 4 ಪಂಡ ಭಕ್ತಿರ್ದ ಏರು ಒಯ್ಪೇರು ಶ್ರದ್ಧಾ ಭಕ್ತಿರ್ದ ಪಂಡ ನೆಡ್ದು ಮಸ್ತ್ ಪ್ರಯೋಜನ ಆಪುಂಡು ಸುಮಾರು ಪನ್ಪೇರು ಸುಮಾರು ವಿಚಾರನು ಉಂಡತೆ ಪುರಾಣದ ಬಾರಿ ನೆಟ್ಟು ತೆರಿಪಾವೇರ ಪಂಡ ನಮ್ಮ ರಥಯಾತ್ರೆ ಪಾಲ್ಗೊಳ್ಳುಂಡ ಭಕ್ತಿರ್ದ ರಥ ಒಯ್ತಂಡ ನಮ್ಮ ಉಂಡತೆ ಸುಲಾಭಡ್ ತುಲೆ ಬೇತೆ ಮತ ಮನ್ಪನ ಆತ್ ಸುಲಭ ಇಜ್ಜಿ ನಮ್ಮ ಕಲಿಯುಗಡು ಪಂಡ ಒಂಜೊಂಜಿ ಆಚರಣೆ ಪಂತೇರು ಮತ ಆತ್ ಸುಲಭ ಇಜ್ಜಿ ಅಣ್ಣ ನೆಟ್ಟು ಮಾತ ಪಾಲ್ಗೊಳ್ಳುನ ಈಸಿ ಅಂಚದ ಭಗವಂತನ ಕೃಪೆನ್ ಪಡೆಯುವ ಅತ್ಯಂತವಾಯಿನ ಸುಲಭವಾಯಿನ ವಿಧಾನ ಅಂದು ಬ್ರಹ್ಮ ಪುರಾಣ ಪಂತೇರು ಇದು ಸರ್ವ ಶ್ರೇಷ್ಠವಾಯಿನ ಮಾರ್ಗ ಅಂತ ಪಂಪೇರು ಅಂಚದ ಪಣ ಭಗವಂತನೇ ಬರ್ಪುನತೆ ದರ್ಶನ ಕೊರ್ರೆ ಮಾತೆರೇಗ್ಲ ಅಂಚದ ಇಡ್ತ ಆತ್ ನಮ್ಮ ಆಧ್ಯಾತ್ಮಿಕ ಜೀವನಡ್ ನಮ್ಮ ಪ್ರಗತಿ ಆಪುಣು ಅವೇ ಆತು ವಿಷಯನ ಪನೊಂದು ಪೋಪೇರು ಅಂಚದು ಬೊಕ್ಕ ನಾರದ ಪುರಾಣ ತುಂಡ ಅವೇ ಐಟ್ಲ ಪಂತೇರು ತುಕ ನಮ್ಮ ಆಂಡ ನಮ್ಮ ಕಂಪ್ಲೀಟ್ ಮನ್ಪೇರ ಅವಂತು ಅವೇ ದಾಯಪಂಡ ಆತ್ತು ವರ್ಣನೆ ನೆಟ್ಲ ಕೊಡ್ತೇರು ನೆಟ್ಟು ದಾದ ಪನ್ಪೇರು ಪಂಡ ನಾರದ ಪುರಾಣಡ್ ರಥಯಾತ್ರೆದ ದಿನತ್ತಾನಿ ಭಗವಂತನ ರಥತ್ತ ಬಲ್ಲನ ಸ್ಪರ್ಶಿಸವನ ಶಕ್ತಿನೊಂದು ವಿಶೇಷವಾದ ಒತ್ತು ಪನ್ಪು ನಾರದ ಪುರಾಣ ಭಾರಿ ಒತ್ತು ಕೊಡದು ಪನ್ಪುಂಡು ಪಂಡತೆ ಒಂಜೊಂಜಿ ಪುರಾಣ ಒಂಜೊಂಜಿ ಮಹಾತ್ಮೆನು ಪನ್ಪುಂಡು ಪಂಡ ಆತ ಮಹಾತ್ಮೆ ಉಂಡು ಹೆಚ್ಚಿನಕ್ಲೆ ಗೊತ್ತಿಜ ಪಂಡ ಏತ್ ಪನ್ಪೇರು ಪಂಡ ನಾರದ ಪುರಾಣಡು ಅತ್ಯಂತ ಕಠಿಣವಾಯಿನ ಬ್ರಹ್ಮಹತ್ಯೆ ಪಂಡ ಬ್ರಾಹ್ಮಣನ ಕಿರ್ನ ಪಾಪ ಬೊಕ್ಕ ಬಂಗಾರನ ಕಂಡನ ಪಾಪ ಇಂಚಿನ ಒಂಜಿಂದ ಹತ್ತು ಸುಮಾರು ಪಾಪದ ಲಿಸ್ಟ್ನೇ ಕೊರ್ಪೇರು ಏನ ಇನ್ ಮುಲ್ಪನೇರ್ ಪೋಪುಜಿ ಅವೇ ಸುಮಾರು ಲಿಸ್ಟ್ನೇ ಕೊರ್ಪೇರು ಇಂಚಿನ ಮಹಾ ಪಾಪನ ಮಂತನ ಪಾಪಿಲ ಭಕ್ತಿ ಇರ್ದು ಮತ್ತೆ ಅಕ್ಲೆಗೆ ಒಂಜಿ ಶ್ರದ್ಧೆ ಬೋಡು ಇತ್ತೆ ನಮ್ಮ ಇಂಚ ಕ್ಲಾಸ್ ಕೇಂಡ ಅಕ್ಲೆಗೆ ಒಂಜಿ ಶ್ರದ್ಧೆ ಬರ್ಪುನೋ ಈತ ಮಹಿಮೆ ಉಂಡಿಗೆ ಅತೆ ಇದೇನೆ ಕೇಂಡ ಅಕ್ಲ ರಥ ಒಯ್ತೇರು ಉಂಡತ್ತೆ ಅಕ್ಲೆಗೆ ಫುಲ್ ರಿಸಲ್ಟ್ ಕೇನೋಡು ತೆರಿಯೋಡು ಐಕ್ ಪನ್ಪನೆ ಕೆಲವರು ಅಂಚತ್ತದೆ ಇಂಚಿನ ಗಾಡಿ ಒಯ್ಪುಲಕ್ಕೆ ಒಯ್ಪೇರು ಅದೇ ಈಜಿನ ಇದೆ ದಾಳ ಗೊತ್ತಿಜ ದೇವಸ್ಥಾನಗಳ ಸುತ್ತು ಬರ್ಪೇರತೆ ಮಸ್ತ್ ಸುತ್ತು ಬರ್ಪೇರು ಜಾಸ್ತಿ ಸುತ್ತು ಬರ್ಪೇರು ಕೆಲವರು ನೂತೆನ್ಮ ಅವೆಂಚ ಎತ್ತುಗಾಣವನ್ನು ಸುತ್ತಿ ಬಂದಂತೆ ಸರ್ವಜ್ಞಾನ್ ಅದೇ ಇರು ಗಾಣವು ಸುತ್ತು ಬರ್ಪಣತೆ ಅಂಚೆನೆ ಆಂಡ ಏರೆ ಅದು ಪಡಿ ಇಂಚಿನ ಮಲ್ಲ ಪಾಪಿ ಅದು ಪಡ ಆಂಡ ಈ ವಿಷಯನ ತೆರೀದು ನೆತ್ತ ಮಹಾತ್ಮೆನ್ ತೆರೀದು ಏತೆ ಮಲ್ಲ ಪಾಪಿ ಆಯಂಡಲ ಆ ಭಕ್ತಿರ್ದು ಜಗನ್ನಾಥನ ರಥನ ಒಯ್ತೆಂಡ ಆನ ಸಮಸ್ತ ಪಾಪ ಕರ್ಮಲು ಉಂಡತೆ ಕ್ಷಣ ಮಾತ್ರಡೆ ಭಸ್ಮ ಪೂಪುಂಡು ಬೇತೇರ್ಲತ್ತು ಪನ್ಪುನೆ ನಾರದ ಪುರಾಣಡು ನಾರದ ಮಹರ್ಷಿಲೇ ಪನ್ಪೇರು ನಾರದರೇ ಪನ್ಪೇರು ನಾರದ ಪುರಾಣದ ಆತ್ತು ವಿಷಯನ ಆರ್ ಪನ್ನೊಂದು ಪೋಪೇರಲ್ಪ ಅವೇ ಆತು ಮಹಿಮೆ ಉಂಡು ನಾರದ ಪುರಾಣದ ವಿಷಯ ಪುರ ತುಳು ಒಂಜೊಂದು ಇತ್ತು ಉಂಡು ಸುಮಾರು ಉಂಡು ಅಂಚದು ಆಲ್ಮೋಸ್ಟ್ ಟೈಮ್ ಆಡಿ ನಾನು ಟೈಮ್ ತಕ್ಕ ಒಂಚೂರು ವಿಷಯ ತೆರೆಗ್ಲ ತೆರಿಪಾವೆ ಅಂಜ ಮಸ್ತ್ ಪಂತೇರು ಕೊಡವೆ ತೂವಂತೆ ರಾತ್ರಿ ಇತ್ತು ಮಹಿಮೇನ್ ಪನ್ಪೇರು ಶೋ ಪಣ ಭಾರಿ ಪಣ ಇನ್ ಕಲ್ಪನೆ ಇಟ್ಲ ಕೇನೋಟ ಪನ್ಪುನೆ ಇಟ್ಲ ಬೊಕ್ಕಲ ಕೊಂಚ ಖುಷಿಯೇ ಬೇತೆ ಅದೇ ದೇವರ ವಿಷಯ ಕಲ್ಪನೆ ಖುಷಿ ಬೇತೆ ಪನ್ಪುನೇ ಖುಷಿ ಬೇತೆ ಅದೇ ಅಂಚದ ಕಲ್ಪನಕ್ಲ ಉದ್ಧಾರ ಆಪೇರು ಅದೇ ಪನ್ಪುನಕ್ಲ ಉದ್ಧಾರ ಆಪೇರು ಕೇನುನಕ್ಲ ಉದ್ಧಾರ ಆಪೇರು ಮಾತೇರನೆಲ್ಲ ಉದ್ಧಾರ ಆಪು
ಭಾಗವತಡ್ ಸುಖದೇವ್ ಗೋಸ್ವಾಮಿ ಪನ್ಪೇರಿದೆ ಪರೀಕ್ಷಿತ ಅದೇ ಅಂಜದಾರು ಪರೀಕ್ಷಿತ ದಾದ ಪನ್ಪೇರು 10ನೇ ಸ್ಕಂದಡಿ ಇಂಕ ಕೃಷ್ಣನ ಬಗ್ಗೆ ಪನ್ಲೆ ಎಂದು ವಾ ಪರೀಕ್ಷಿತ ನಿನ್ನ ಬುದ್ಧಿ ಬಾರಿ ಚುರುಕುಂಡು ಮಾರ್ಯ ಪಂಡ ಈ ಕೃಷ್ಣನ ಬಗ್ಗೆ ಕೇಳೊಂದುಲ್ಲತ್ತ ಕೃಷ್ಣನ ಬಗ್ಗೆ ಕೇಂದ್ರ ಪಂಡ ಮೂಜಿ ಜನ ಉದ್ಧಾರ ಆಪೇರು ಪನ್ಪೇರು ಒಂಜಿ ಪನ್ಪು ನಕ್ಲು ಒಂಜಿ ಕೇನು ನಕ್ಲು ಒಂಜಿ ಪನ್ಲೆ ಪನ್ಪು ನಕ್ಲಿಗೆ ಮೂಜಿ ಜನಲ ಉದ್ಧಾರ ಆಪೇರಿ ಅಂಚದ ಉತ್ತಲು ಒಂಜಿ ಪುರಾಣ ಎತ್ತು ಪುರ್ಲುಡು ಐತ ಮಹಾತ್ಮೆನು ತೆರಿಪಾದು ಕೊರ್ಪು ನಮಕದೆ ಇದನ್ನ ನಮಕ್ ಕೇನೋಡು ಅತೆ ಕೇಣ್ ನಡ್ದು ತೆರಿವು ನಡ್ದು ಅಂಚ ರಥಯಾತ್ರೆ ಭಾಗಿ ಆಪುನೆಡ್ ನಮಕ್ ಸಂಪೂರ್ಣ ಐತ ಫುಲ್ ರಿಸಲ್ಟ್ ಪ್ರಯೋಜನ ತಿಕೊಂಡು ಅಂಚದು ಬೊಕ್ಕಲ ನೆಟ್ ಕೆಲವು ವಿಷಯನ ಪನೊಂದು ಪೋಪೇರು ದಾದ ಪಂಡ ಈ ಪಂಡ ನಮ್ಮ ಉಂಡತೆ ರಥಯಾತ್ರೆ ಪಾಲ್ಗೊಳ್ಳುಂಡ ನಾರದ ಪುರಾಣ ಪನ್ಪುಂಡು 7 ಜನ್ಮದ ದಾರಿದ್ರ್ಯ ಪೋಪುಣಿಗೆ ಬೊಕ್ಕ ಸೀಕ್ ಪುರ ನಾಶ ಆಪುಣಿಗೆ ಅಂಡ್ ಅತ್ ಪುರ್ಲುಡು ವರ್ಣನೆ ಮಂತೊಂದು ಪೋಪೇರು ಅವೇ ಏನ್ ಐಕೆ ಪಣ್ಣೈತೆ ಪಂಡ ಈತ ನಮ್ಮ ರೀಡಿಂಗ್ ಕ್ಲಾಸೇ ದಾಯದ್ ಈತನೆ ಈತೀತ ಚಾಪ್ಟರ್ ಗಟ್ಲೆ ನಮ್ಮ ಒಂಜಿ ಚಾಪ್ಟರ್ ಲಾಸ್ಟ್ ಪಂಡ ಟೈಮ್ ಪೋಂದನೆ ಗೊತ್ತಾಗುಜಿ ಆತ ಟೈಮ್ ಇಜ್ಜತೆ ಕಲಿಯುಗಾಡು ಅದೇ ಐಕೋಸ್ಕರ ರೀಡಿಂಗ್ ದೀಪನ ಅದೇ ಓದು ನಂಜದ ಹೆಚ್ಚಿನ ಭಕ್ತರು ಓದುವರು ಅದೇ ಓದ್ನಾಗ ಹಾಕ್ಲಿಗೆ ಗೊತ್ತಾಪಣ ಅದೇ ಈತ ಮಹಿಮೆ ಅದೇ ಎತ್ತು ಶ್ರದ್ಧೆ ಭಕ್ತಿ ಹೆಚ್ಚಿನ ಭಕ್ತರು ಓದುವರು ಅದೇ ರೀಡಿಂಗ್ ಕ್ಲಾಸ್ ಉಪ್ಪೇರು ಅದೇ ಅವು ಪಂಡ ಈ ಸ್ವಾಧ್ಯಾಯ ಪ್ರವಚನ ತೈತ್ತರೆ ಉಪನಿಷತ್ ಪನ್ಪುಂಡು ಸ್ವಾಧ್ಯಾಯ ಬೊಕ್ಕ ಅಧ್ಯಯನ ಒಂದು ಪ್ರವಚನ ಗಿತ್ತನಾಥ ಶಕ್ತಿ ಬೇತು ಇಕ್ಲ ಇಜ್ಜಿಗೆ ಪಂಡ ಅಧ್ಯಯನ ಮಂತದ ಪ್ರವಚನ ಮನ್ಪೋಡಿಗೆ ಪಂಡದು ಕೊರೋಡಿಗೆ ಅದೇ ತೆರಿದು ಅವು ನಮ್ಮ ಮಿತ್ತು ಎಫೆಕ್ಟ್ ಆಪುಂಡು ಅವೇ ಅಂಚ ನಮ್ಮ ಸಮಸ್ತ ಕಷ್ಟ ಪಾಪ ಅದೇ ಮುಲ್ಪ ಏತ್ ಪನ್ಪರ್ ಪಂಡ ನಾರದ ಪುರಾಣಡು ದಾರಿದ್ರ್ಯ ಸೀಕ್ ಪೂರ ನಿವಾರಣೆ ಆಪುಣಿಗೆ ಪಂಡ ಏತ್ ಪನ್ಪೆರ್ದುಲೆ ರಥತ್ತ ಬಲ್ಲನು ಪತ್ತದು ಭಗವಂತನ ರಥನು ಏರು ಉಯ್ಪೇರು ಅಂಚಿನ ಭಕ್ತಗ ಕಾಲಿ ಆಧ್ಯಾತ್ಮಿಕವಾದ ಉದ್ಧಾರ ಮಾತ್ರ ಅತ್ತಿಗೆ ಲೌಕಿಕ ಕಷ್ಟಲ ದೂರ ಆಪುಣಿಗೆ 7 ಜನ್ಮಡ್ದು ఆయన ಬೆರಿ ಬುಡಂದೆ ಕಾಡೊಂದಿಪ್ಪುನ ದಾರಿದ್ರ್ಯ ಅದೇ ಹೆಚ್ಚಿನ ಕ್ಲೆಗೆ ಆಪುಂಡು ದಾಯಿ ಎಂಕೀತ್ ಕಷ್ಟ ಬರ್ಪುಣಿ అని ಎತ್ತೊಂದು ಮಂತಲೆ ಎನ್ನ ದಾಲ ಏನ್ ಒಯ್ಟ್ಲ ದಾಯಿ ಮಿತ್ತು ಪೋಪುಜಿ ಅದೇ ಅಂಚೆನಕ್ಕೆ ಏನ್ ಬೇರೆ ಅಂಚದ್ ಇದೇ ನಾವು ಅರ್ಥವಂತು ಪಂಡ ಆತ್ ಮಹಿಮೆನ ಪಂಡ ಪನೊಂದುಲ್ಲೇರು ಅವೇ ಇದೇ ನಮ್ಮ ಅರ್ಥವಂತು ನೋಡು ಅವೇ ಮಸ್ತ್ ವಿಷಯ ಉಂಡು ಅವೇ ಪನೆರ ಪೋಣ ಮಸ್ತ್ ವಿಷಯನ ಮಾತ ತೆರಿಪಾವೇರ ಅವೇ ಅಂಚ ಮಾತೆಲ್ಲ ನೋಡ ಐಕೋಸ್ಕರ ಪನ್ನೆ ಸಮ್ಮರಿ ಮಂತನ್ನೇ ಐಕೆ ಅದೇ ಈತ ತುಲೆ ಮುಲ್ಪ ಸ್ಕ್ರೀನ್ ಪಾಡ್ದೆ ನಮ್ಮ ಮಹಾಪುರಾಣ ಏತುಂಡು ಅಂಚದ ಐಟ್ ಎಂಚಿನ ಪಂತರ ಏನು ಪನೊಂದುಲ್ಲ ಅವೇ ಸಮ್ಮರಿ ಮಂತದ್ದು ಅದೇ ಮೈನ್ ಪಾಯಿಂಟ್ಸ್ ಅದೇ ಆತು ಮಹಿಮೇನ್ ಪನೊಂದುಲ್ಲ 7 ಜನ್ಮದಿಂಚ ನಮ್ಮನ್ನು ಬೆರಿ ಬುಡಂದ ಇಪ್ಪುನ ದಾರಿದ್ರ್ಯ ಪೋಪುನಿಗೆ ಬೊಕ್ಕ ಮಾನಸಿಕವಾಯಿನ ದುಃಖ ಬೊಕ್ಕ ಪಂಡ ನಮ್ಮ ಸೀಕ್ ದೈಹಿಕ ಅದೇ ಅಂಚದ ಪಂಡ ರಥ ಒಯ್ಪುನ ಸೇವೆ ಹಿಡ್ದು ಅವು ಪೂರ ನಿವಾರಣೆ ಆಪುಂಡು ಬೊಕ್ಕಲ ಪನ್ಪೇರು ಪಂಡ ಕೆಲವುಂಡು ಇದೆ ಗರುಡ ಪುರಾಣಡ್ಲ ತೀರ್ಥಯಾತ್ರೆದ ಮಹಿಮೆ ಪನ್ನಗ ಒಲ್ಲ ಪನ್ಪೇರು ಅಂಚೆನೆ ಬೊಕ್ಕ ಈ ನಾರದ ಪುರಾಣದ ಬೊಕ್ಕೊಂಜಿ ವಿಷಯ ಪನ್ಪೇರು ಪಂಡ ಈ ತೀರ್ಥಯಾತ್ರೆದ ಫಲ ತಿಕ್ಕುಣು ಪನ್ಪೇರು ತುಲೆ ಇತ ಯಾತ್ರೆ ಪಂಡ ತೀರ್ಥಯಾತ್ರೆ ಇದೆ ಮಹಾಭಾರತ ಪನ್ಪುಂಡು ತೀರ್ಥಯಾತ್ರೆ ಮಂತನ ನಮಕ್ಕೆ ಪಂಡ ಭೂಮಿನು ಪ್ರದಕ್ಷಿಣೆ ಮಂತನ ಫಲ ಬರ್ಪುಣಿಗೆ ಪಂಡ ವನಪರ್ವಡು ನಾರದೇರು ಬರ್ಪೇರು ಪಾಂಡವರು ವನವಾಸ ಉಪ್ಪುನಾಗ ಅಪಗ ಯುಧಿಷ್ಠಿರಿ ಪ್ರಶ್ನೆ ಪಾಡ್ವೇರು ತೀರ್ಥಯಾತ್ರೆ ಮಂತಂದ ದಾದ ಫಲ ಬರ್ಪುನು ಈಗ ನಾರದವರು ಪೂರ ಅಲ್ಪ ಪನೊಂದು ಪೋಪೇರು ಅಂಚತ್ತುಲೆ ಅವು ಪಂಡ ಶಾಸ್ತ್ರ ಪೂರ ಎಂಚೆಂಚ ಒಂಜೆ ಕನೆಕ್ಟೆಡ್ ಅದೇ ಭಾರಿ ಪೊರ್ಲುಡು ಶಾಸ್ತ್ರ ಇದನ್ ಪೂರ ವಿವರಿಸೋಣ ಅಂಚದು ಇಡೀ ಭೂಮಂಡಲ ಅಡಿಪ್ಪು ನಾ ಪಂಡ ಈ ರಥಯಾತ್ರದ ಒಂಜಿ ಮಹಾತ್ಮನ್ ಪನ್ಪರ್ತುಲೆ ನಾರದ ಪುರಾಣ ಪಂಡ ಇಡೀ ಭೂಮಂಡಲ ಅಡಿಪ್ಪುನ ಪೂರ ಪವಿತ್ರ ತೀರ್ಥ ಅದೇ ಅಂಚದು ಬೇತೆ ಪಂಡ ನದಿಕುಲು ಉಳ್ಳದೆ
ಬೇತೆ ಬೇತೆ ತೀರ್ಥ ಗಂಗಾ ಕಾಶಿ ಅದೇ ಗಯಾ ಅಂಚೆ ಬೇತೆ ಬೇತೆ ಜಾಗೆ ಉಂಡು. ಅಲ್ಪ ನಮ್ಮ ಪೋದು ಅಲ್ಪ ಮೀದ್ ಅಲ್ಪ ದಾನನ್ ಮಂತನ ಉಂಡತೆ ನಮಗೆ ಏತ್ತು ಪುಣ್ಯ ಬರ್ಪುಣ. ಆತ್ತು ಪುಣ್ಯ ಕಾಲಿ ರಥಯಾತ್ರೆ ನಮ್ಮ ಸೇರ್ನಾಣಿಗೆ ಭಕ್ತರನೊಟ್ಟಿಗೆ ಸೇರ್ದು ಭಕ್ತಿರ್ದು ಬಲ್ಲನು ಒಯ್ತಂಡ ನಮಕ್ ಅಪೂರ ಫಲ ತಿಕ್ಕೊಂಡೊಂದು ನಾರದ ಪುರಾಣ ಭಾರಿ ಸ್ಪಷ್ಟವಾದ ಪನ್ಪುಂಡು ಅವೇ ಅಂಚದು ಪೊಕ್ಕ ಏನ್ ಎಕಡೆ ಪಂಡೆ ಪಂಡ ನಮ್ಮ ಪೂರ ಇಡೀ ಕುಲನೇ ಉದ್ಧಾರ ಆಪುಣಿಗೆ ಅವೇ ಅಂಚದ ಪಂಡ ರಥನು ಒಯ್ಪುನ ತುಲೆ ಐಕ್ಲ ಭಾಗ್ಯಗಳು ಅದೇ ಇತ ತೆರಿಯೊಂಡ ಕೇನೊಂಡ ಕಲ್ಪೊಂಡ ಐಕ್ಲ ಭಾಗ್ಯ ಬೋಡತೆ ಇತ ಜನ ಕ್ಲಾಸ್ ಕೇನೊಂದುಲ್ಲಾರ ನಿಕ್ಲು ಮಸ್ತ್ ಭಾಗ್ಯ ಬಂತೇರು ಅವೇ ಮಾತೆರೆಗ್ಲ ತಿಕ್ಕುಜಿ ಮಾತೆಲ್ಲ ಬರ್ಪುಜೇರು ಅದೇ ಕ್ಲಾಸ್ ಕೇನೊಲ್ಲ ಇಜ್ಜೇರು ಅಕ್ಲಿಗೆ ಅರ್ಥಲ ಆಪುಜಿ ಈ ವಿಷಯ ಅದೇ ಆ ಕೆಲವರು ಅಂಚ ಸೀದ ಪೋಪೇರು ಒಯ್ಪೇರು ಅದೇ ಅಂಚದ ಏತ್ ಪಂಪೇರು ಪಂಡ ನಮಕ್ ಒಯ್ಪುನ ಭಾಗ್ಯ ಮಾತ್ರ ಅತ್ತಂದೆ ನಮ್ಮ ವಂಶದಗೆ 21 ತಲೆಮಾರು ಅದೇ ಭಾಗವತಡ್ಲ ನಮ್ಮ 7ನೇ ಸ್ಕಂದರ್ ತೋಲಿ ಪಂಡ ಪ್ರಹ್ಲಾದ್ ಮಹಾರಾಜರು ದಾದ ಪನ್ಪೇರು ಪಂಡ ಹಿರಣ್ಯ ಕಶಿಪುನು ನರಸಿಂಹ ಭಗವಂತ ಸಂಹಾರ ಮನ್ಪೇರು ಅದೇ ಬೊಕ್ಕ ಕೇನ್ ಬೇರೆ ನರಸಿಂಹ ಭಗವಂತ ಪ್ರಹ್ಲಾದನಿಕ್ ದಾದ ವರಬೋಡು ಅಂಚದ್ ಲಾಸ್ಟ್ ಅವ್ರ ಫಸ್ಟಿಗೆ ಮನ್ಪೇರು ಯಾನೀರ್ ಪಂಡ ಯಾನ್ ಈರ್ನ ಭಕ್ತಿ ಮಂತದನೆ ಈರೇನ್ ಕವು ಕೊರ್ಪರ್ ಒಂದು ಕೊರ್ಪರ್ ಯಾನ್ ಬಿಸ್ನೆಸ್ ಮನ್ಪೇರೆ ಬರ್ತನೆ ಅಂತ ಈರೇನ ದೇರ್ ಪಂಡದ ಯಾನ್ ಈರ್ನ ಭಕ್ತಿ ಮಂತದನೆ ಅಂತ ಪಣ ಆರ್ ಶುದ್ಧ ಭಕ್ತರು ಪ್ರಹ್ಲಾದ್ ಮಹಾರಾಜರ್ ಮಹಾಭಾಗವತ ಅದೇ ಅಂಚದ ಲಾಸ್ಟ್ ಆರ್ ಪನ್ಪರಿಯನ್ನ ಪೊಪ್ಪನ ಉದ್ಧಾರ ಇಂಚ ಅವನ್ ಐಕ್ ಭಗವಂತ ಪನ್ಪೇರು 3 ಸಪ್ತಬಿ ಪಿತಾಪೂತ ಅದೇ 3 ಸಪ್ತಬಿ 7 into 3 ಏತಾಂಡು ಅದೇ 7 ಮೋರ್ಲಿ ಏತಾಂಡು ಪನ್ಲೆ 4 ಬಾಕ್ಸ್ ಇಡು ಅದೇ ಇತ್ತ ಪುರ ಕ್ಯಾಲ್ಕುಲೇಟ್ 21 ಅದೇ ಅಂಚದ ನಾರದ ಪುರಾಣದ ಏತ್ ಪನ್ಪರ್ ಬಂಡೊಂಡತೆ 21 ತಲೆಮಾರಿಗೆ ಅವು ಪಂಡ ಉದ್ಧಾರ ಆಪುನಿಗೆ ಪಂಡ ನರಕ ಯಾತನೆ ಅಕ್ಲು ಬಿಡುಗಡೆ ಆಪರಿಗೆ ನರಕ ಇತ್ತುಂಡಲ್ಲ ಉಂಡತೆ ಅಕ್ಲು ಭಗವಂತನ ಧಾಮಗ್ ಪೋಪೇರಿಗೆ ಆತ್ ಪನೊಂದು ಪೋಪೇರು ಅಂಚದ ಬೊಕ್ಕ ನಮ್ಮ ರಥನ ಒಯ್ತಂಡ ಅಕಲ್ನ ಅಹಂಕಾರ ನಾಶ ಆಪುನಿಗೆ ಅದೇ ಮನುಷ್ಯನ ಹಾಲ್ ಮನ್ಪುನೆ ಅಹಂಕಾರ ತುಲೆ ಭಕ್ತಿಡ್ ಬತ್ತದ್ಲ ಅಹಂಕಾರ ಬತ್ತನ ಪೋಯರು ಅದೇ ಯಾನ್ ಪನ್ಪುನ ಯಾಪಲ ಬರವಲ್ಲಿ ಅದೇ ಆ ಭಗವಂತ ಎಂಡ ಮನ್ಪಾಯರು ಆ ಬುದ್ಧಿ ಯಾಪಲ ಒಪ್ಪೊಡಿಗೆ ಅಂಚಿನ ಭಕ್ತರೇ ಆಧ್ಯಾತ್ಮಿಕ ಜೀವನಡು ಪ್ರೋಗ್ರೆಸ್ ಆಪುನೆ ಅದೇ ಅವು ಯಾಪಲ್ ಒಪ್ಪೋಡು ದೇವರಿಗೆ ಅಂಚಿನಕ್ಲು ಭಾರಿ ಇಷ್ಟಗೆ ಅಕ್ಲೆಗೇರು ಕ್ರೆಡಿಟ್ ಗೆತ್ತೊಂಜೇರು ಪೂರ ದೇವರು ಮನ್ಪಾಯರು ಪನ್ಪುನ ಅಕ್ಲೆಗ್ ಆ ಬುದ್ಧಿ ಉಂಡು ಅಂಚಿನಕ್ಲು ಭಕ್ತಿಡು ಪರಿಪಕ್ವ ಆಯ್ನಕ್ಲು ನಿಜವಾದ್ಲ ಅಕ್ಲೆಗ್ ದೇವರ ಎಂಚಿನ ಧರ್ಮ ಎಂಚಿನ ಪೂರ ವಿಷಯ ಅರ್ಥ ಆತನಕ್ಲು ಅಕ್ಲು ಈ ಉವೆ ಪಣ ಅಕ್ಲ ಜೀವನಡು ಉವೆ ಗೊಂದಲ ಇಜ್ಜಿ ಉವೆ ಕನ್ಫ್ಯೂಷನ್ ಇಜ್ಜಿ ಅದೇ ತುಲೆ ಈ ಅಹಂಕಾರ ಬರ್ತನ ಪೋಂಡೆ ಅದೇ ಪಂಡ ಓ ಪಂಡ ಹೆಚ್ಚಾಪನ್ನವೇ ಇದನ್ನ ಹೆಚ್ಚಿನ ಜಾಗ ನಮ್ಮ ತುಪ್ಪ ಹೆಚ್ಚಾಪನ ಹೆಚ್ಚಿನ ತೀರ್ಥ ಬೂರನೆ ಅಹಂಕಾರ ಅದೇ ಪಂಡ ಏತು ಪಂಡ ಈ ವಿಷಯ ಪನರ ಪಂಡ ಈ ಚರ್ಚೆ ಮನ್ಪರ ಪೋಂಡ ಮಹಾಭಾರತದ ವನ ಪರ್ವಾಡು ಅದೇ ನಹುಷ ಪನ್ಪುನ ರಾಜ ಯುಧಿಷ್ಠಿರಗ್ ಪನ್ಪೇರು ಆರ್ನನೇ ಪಂಡ ಆರುಂಡತಿ ಪೆರ್ಮರಿ ಅದು ಬರ್ಪೇರು ಶಾಪದ ಕಾರಣ ಸಪ್ತರ್ಷಿನ ಅಪಮಾನ ಮನ್ಪೇರು ಐಕಾರಿಗೆ ಶಾಪ ದಿಕ್ಕುನ ಅವ್ರ ಪೆರ್ಮರಿ ಅದು ಬರ್ಪೇರು ಪೆರ್ಮರಿ ಅದು ಬಂದಾಗ ಪಂಡ ಆರೊಂಜಿ ಕ್ವಶನ್ ಕೇಳುವರು ಪಂಡ ಅರೆಗೆ ಇತ್ತು ಜ್ಞಾನ ಉಂಡು ಪಂಡ ಯುಧಿಷ್ಠಿರ ಆ ಅಜಗರ ಸರ್ಪ ಪಂಡ ಪೆರ್ಮರಿ ನೀ ಎಂಚಿನ ಬುದ್ಧಿವಂತ ಮಾರೆ ನಿಕ್ ಇತ್ತು ನಾಲೆಜ್ ಉಂಡು ಪಂಡ ಹೈ ಲೆವೆಲ್ ನಾಲೆಜ್ ಕೊರ್ಪೇರಲ್ಪ ಪಂಡ ಬುದ್ಧಿದ ವಿಷಯ ಉಂಡತೆ ಬುದ್ಧಿದ ವಿಷಯ ಪನ್ಪೇರು ಅಂಡ ಈ ಇತ್ತು ಬುದ್ಧಿವಂತ ಎಂಚ ಇತ್ತ ಸರ್ಪ ಅದು ಬಿಡಿಯ ಐಕಾರ್ ಪನ್ಪುನೆ ನೋವು ಗೊತ್ತನ ಅಹಂಕಾರ ಬತ್ತನ ಇಂಕ್ ಯಾನ್ ಇಂದ್ರನ ಪದವಿಡು ಕುಳ್ಳದ್ಲೆ ಇಂಕ ಅಹಂಕಾರ ಬತ್ತನ ಅಂಚದೆ ಅನ್ಮಲು ಸರ್ಪ ಅದುಲ್ಲೆ ಅಂದ್ ಅಹಂಕಾರ ತುಲೆ ಎಂಚಿನ ಅವೇ ಅಧ್ಯಾತ್ಮ ಮಸ್ತ್ ಕೇರ್ಫುಲ್ ಅದು ಪಡದೆ ನಮ್ಮ ಅಹಂಕಾರ ಬತ್ತನ ಪೋಯೇನೆ ಆಯ್ ಟಪ್ ಅದೇ ಪಂಡ ಒಂದು ದಾದಾಪನ್ ಪಂಡ ನಮಕ್ಲ ಅಂಚೆನೆ ಒಂಜಿ ಪೊಸಿಷನ್ ತಿಕ್ಕೊಂಡತೆ
ಐಕಿತ್ತುಲೆ ನಮ್ಮ ಸಾಧನೆ ಎಡ್ಡೆ ಬೋಡು ಅದೇ ನಮ್ಮ ಅಧ್ಯಾಯ ಜಪ ಅದೇ ಎಡ್ಡೆ ಪೂಜೆ ಆಚಾರ ವಿಚಾರ ಅವು ಎಡ್ಡೆ ಇತ್ತನ ನಮ್ಮ ಫಾಲೋ ಅಪ್ಪುಜ ತೀರ್ಥ ಬೂರುಜ ನಮ್ಮ ಪಂಡ ದೇವರ ಅಂಚಿನಗಳ ಬುದ್ಧಿನ ಎಡ್ಡೆಡ್ ಪ್ರೊಟೆಕ್ಟ್ ಮನ್ಪೇರು ದೇವರಿಗೆ ಏರೆಲ್ಲ ತೀರ್ಥ ಪಾಠರ ಇಡೆ ಬರೋಡೊಂದೇ ಇಜ್ಜಿ ಕಂಟ್ರೋಲ್ ಸಿಸ್ಟಮ್ ಎತ್ತನ ಟಾಪ ತೀರ್ಥ ಬೂರು ಏರೆಲ್ಲ ಎಂಚಿನಗ್ಲೆ ಅವು ಎಂಚಿನ ಪೊಸಿಷನ್ ಇತ್ತನಗಲ್ ತೀರ್ಥ ಬೂರು ನೋಡು ಅಂಚದು ಅಲ್ಪಾರು ಈ ಜ್ಞಾನನ್ ಕುರ್ಪೆ ಮಹಾಭಾರತದ ವನಪರ್ವಡ್ ಈ ಚರ್ಚೆ ಭಾರಿ ರಹಸ್ಯವಾಯಿನ ಚರ್ಚೆ ಬರ್ಪುಂಡು ಅಂಚದ ಆ ಸರ್ಪ ಐನ ನಹುಷ ಅಜಗರಾದ ಇಪ್ಪುನಾರ್ ಪನ್ಪೇರು ಯಾನ್ ಇತ್ತೆ ತೀರ್ಥ ಬೂರ್ರೆ ಇತ್ತೆ ಸರ್ಪಾದ ಬೂರ್ರೆ ಕಾರಣನೇ ಎನ್ನ ಅಹಂಕಾರ ತುಲೆ ಏತ್ತು ತಿರಿನಕ್ಲ ಬೂರ್ವೇರು ಅವೇ ಅಂಚ ನಮ್ಮ ಏತ್ತು ತಗ್ಗದು ಬಗ್ಗದು ಉಪ್ಪ ದೇವರಿಗೆ ಅವು ಆತಿ ಎಡ್ಡೆ ಆತು ನಮ್ಮ ಪಂಡ ಏತ್ತು ಬಗ್ಗದು ಉಪ್ಪ ಆತು ನಮ್ಮ ಅಧ್ಯಾತ್ಮದ ಪ್ರೋಗ್ರೆಸ್ ಆಪ ಆತು ಮಿತ್ತು ಬರ್ಪ ಪಂಡ ನಮಕ್ ಒಂಚ ಪವರ್ ತಿಕ್ಕುಂದೇ ಗೊತ್ತಾಗ್ಜಿ ಇತ್ತು ಪನೆರೆ ನೆನಪು ಶಕ್ತಿ ಯೋಚನೆ ಮನ್ಪೆರ್ಲ ಸಾಧ್ಯ ಇಜ್ಜಿ ಆತ ದೇವರು ಶಕ್ತಿ ಕೊರ್ಪುರ ಪಂಡ ಅಂಚಿನಕ್ಲು ದೇವರಿಗೆ ಮಸ್ತ್ ಇಷ್ಟ ಏರ್ನ ಬುದ್ಧಿ ಯಾಪಲ ಪ್ರತಿಯೊಂದು ವಿಷಯ ಇಡ್ಲ ಅವ ದೇವರ ಎಣ್ಣ ಮನ್ಪಾರ ಅಕ್ಲೆಗೋಸ್ಕರ ಅಕ್ಲು ಒವೇ ಕ್ರೆಡಿಟ್ ಗೆತ್ತೊಂಜರು ಅಂಚಿನ ಭಕ್ತರ ಭಗವಂತಗ ಮಸ್ತ್ ಇಷ್ಟ ಆಗಿ ಅದೇ ಅಂಚಿನ ಭಕ್ತರನ್ ಭಗವಂತ ಯಾಪಲ ಬುಡ್ದು ಪಾಡುಜರು ಅವೇ ಐಕೆ ಒಂಜಿ ಶಾಸ್ತ್ರ ಪನ್ಪುಂಡು ಇದು ಉಪನಿಷತ್ತನ್ ಮಾತು ಬರ್ಪು ನಮ್ಮ ಗುರುನ ಮುಖಾಂತರ ಕಲ್ಪೋಡು ಗುರುನ ಅಡೆಪೋಡು ಗುರು ದಾದವನ್ಪೇರು ಈತ ಮುಂಡಕ್ಕೆ ಉಪನಿಷತ್ ಪನ್ಪುಂಡು ಗುರು ನಮ್ಮ ಅಜ್ಞಾನನ್ ದೆಪ್ಪರಿಗೆ ನಮ್ಮ ಅಹಂಕಾರನ್ ದೆಪ್ಪರಿಗೆ ಅದೇ ಅಂಚೆ ಗುರುನ ಆಶ್ರಯ ಇತ್ತದೆ ಭಕ್ತಿ ಮನ್ಪೋಡು ಶಾಸ್ತ್ರ ಪನ್ಪುಂಡು ಇಜ್ಜಿನ ವ್ಯಕ್ತಿ ಪತನ ಆಪೆ ಅಪ್ಪನ ಆಗ ಮಂಡಿಗೆ ಬತ್ತು ಬಿಡ್ಪುಣು ಆ ಯಾನ್ ಪೂರ ತೆರಿವಂಡು ಇಂಕ್ ಪೂರ ಆಪುಣು ಅಂಚೆ ಇದನ್ ಪೂರ ನಮಕೊಂಡತೆ ಶಾಸ್ತ್ರ ಇದನ್ ಪೂರ ಪಂತೇರು ಅಂಚದು ಅಣ್ಣ ಈ ಮುಲ್ಪ ಏನು ಇದನ್ ದಾಯ ಪನ್ನೆ ಪಂಡ ರತ್ತನು ಒಯ್ಪುನಗ ಭಕ್ತೇಡ ಪಂಡ ದಾದಾಪುಣ ಅಹಂಕಾರ ನಾಶ ಆಪುಣೇರು ಭಕ್ತೇದ ರಥ ಒಯ್ಪೇರು ಅಂಚದು ಬುಕ್ ಅಕ್ಕಳ ಅಂಚಿನ ಭಾವನೆ ಮೂಡುಂಡು ನಾರದ ಪುರಾಣ ಪನ್ಪೇರು ಪಂಡ ಇಂಕ ದೇವರಿಗೆ ಸಂಪೂರ್ಣವಾದ ಶರಣಾವುಡು ಅದೇ ಅಂಚಿನ ಭಕ್ತರೇನಿಗೆ ಪಂಡ ಸ್ವತಃ ವಿಷ್ಣು ದೂತೇರು ಬತ್ತದು ಅಕಲ ಜೀವನದ ಅಂತ್ಯಡ್ ವಿಷ್ಣು ದೂತೇರು ಬತ್ತದ ವೈಕುಂಠ ಧಾಮಗ ಲೆತುನ್ ಪುನುಪೇರು ಬೊಕ್ಕ ಅಕ್ಲ ಈ ಸಂಸಾರ ಬಂಧನಡ್ ಬರ್ಪುನ್ನೆ ಇಜ್ಜರು ಇಂಚ ನಾರದ ಪುರಾಣ ಭಾರಿ ಪೊರ್ಲುದ ವಿಷಯ ಅಂತ ಇಪಾವಣ್ ಸುಮಾರು ವಿಷಯ ನಮಕ್ ನಲ್ಲ ಉಂಡು ಅವೇ ಅಂಚದ ನಮಿತೆ ಏತು ತುಯ ಇಡೆ ಮುಟ್ಟ ಫಸ್ಟ್ ನಮಸ್ಕಂದ ಪುರಾಣ ತುಯ ಅದೇ ಐಟ್ ಇಂಚಿನ ಪಂಡ ಸಮ್ಮರಿ ಪನ್ನೆ ಪಂಡ ಓಪನ್ ಮನ್ಪೇರೆ ಪೋಣ ಮಸ್ತ್ ಉಂಡು ಅಂಡ್ ಐಟ್ ಓ ಮೈನ್ ವಿಷಯ ರಾತ್ರಿ ಓದ್ನಾಗ ಐನೇ ನೋಟ್ ಮಂತು ಅಂತೆ ಮೈನ್ ವಿಷಯ ಇಂಚಿನ ಐನ್ ಪನೋಡು ಅದೇ ಪಂಡ ದಾದ ಪಂಡ ಶಾಸ್ತ್ರ ಸುಮಾರು ಉಂಡು ಅದೇ ತೆರಿಯೋಡ ಆಯ್ನ ವಿಷಯ ಸುಮಾರು ಉಂಡು ಅದೇ ನಮೈತೆ ಮೂರನೇ ಮಾತೆರೆಗಳು ಒಂಜಿ ಶ್ಲೋಕ ಪಂಡಿತ್ತೆ ಪುರಾಣದ ಐನೇ ಚಾಣಕ್ಯ ಪಂಡಿತರು ನಮಕ್ ಪನ್ಪೇರು ಅನೇಕ ಶಾಸ್ತ್ರಂ ಬಹುವೇದಿತವ್ಯಂ ಅಲ್ಪಶ್ಚ ಕಾಲೋ ಬಹವಶ್ಚ ವಿಘ್ನಃ ತತ್ಸಾರಭೂತಂ ತದುಪಾಸಿತವ್ಯಂ ಬೊಕ ಹಂಸದ ಎಕ್ಸಾಂಪಲ್ ಕೊರ್ಪೇರು ಅದೇ ಶಾಸ್ತ್ರ ಪಾಕ ಉಂಡು ಅದೇ ಈ ಕಲಿಯುಗಡು ನಮಕ್ ಐನ್ ಪುರ ಓದೇರ ಸಾಧ್ಯ ಉಂಡ ಅಂಚಿನಕ್ಲು ಓದೋಲಿ ಆತು ಬುದ್ಧಿ ಉಂಡು ಆತು ತೀಕ್ಷ್ಣ ಬುದ್ಧಿ ಉಂಡು ಅಂಡರ್ಸ್ಟ್ಯಾಂಡ್ ಮನ್ಪುನ ಪಂಡ ಸಾರಣ ಗ್ರಹಣ ಮನ್ಪುನ ಕೆಪಾಸಿಟಿ ಅವು ಅಂಚೆನೆ ಬರ್ಪುಜಿ ತುಲೆ ಶಾಸ್ತ್ರ ಅಂಡರ್ಸ್ಟ್ಯಾಂಡ್ ಆವಡು ತಿರಿಯೋಡು ಪಂಡ ನಮ್ಮ ಆಚಾರ ವಿಚಾರ ಎಡ್ಡೆ ಬೋಡಿಗೆ ನಮ್ಮ ಎಡ್ಡೆ ಮನಸ್ಸದಕ್ಲ ಅದು ಪೊಡಿಗೆ ಅದೇ ಅಂಜದ ಕಾಯಿಕ ವಾಚಿಕ ಮಾನಸಿಕ ಪಾಪದ ಬಿಡುಗಡೆ ಆಯ್ನಕ್ಲ ಅದು ಪೊಡಿಗೆ ಅಂಚಿನಕ್ಲೆಗೆ ಶಾಸ್ತ್ರದ ಸಾರ ಎಸೆನ್ಸ್ ಎಂಚಿನೋಂಡು ಅವು ಅರ್ಥ ಆಪುಂಡು ಪಂಡ ನಮ್ಮ ದೇವರನ್ನ ಆರಾಧನೆ ಮನ್ಪುನೇಟದೆ ಜಪ ಮನ್ಪುನೇಟು ಅಧ್ಯಯನ ಮನ್ಪುನೇಟು ನಮ್ಮ ದಾದಾಪುಂಡು ನಮ್ಮ ಶುದ್ಧೀಕರಣ ಆಪುನತೆ ಅಂಚೆಯರು ನೀವು ಮನ್ಪೇರು ಅಕ್ಲೆಗೆ ಆಯ್ತಾ ಪಂಡ ಅಕ್ನ ಕೆಪಾಸಿಟಿ ಪವರ್ ಜಾಸ್ತಿ ಉಪ್ಪು ಅಕ್ಲೆ ಬಾಕಿದಕ್ಲೆ ಒಂಜಿ ಶ್ಲೋಕ ಓದುನಲ್ಲ ಅಂಚ ಆಚಾರ ವಿಚಾರ ಎಡ್ಡೆ ಇತ್ತಿನಕ್ಲು ಒಂಜಿ ಶ್ಲೋಕ ಓದುನ ಅಕ್ಲ ಅಂಡರ್ಸ್ಟ್ಯಾಂಡಿಂಗ್ ಮೆಕ್ಲ ಅಂಡರ್ಸ್ಟ್ಯಾಂಡಿಂಗ್ ಮಸ್ತ್ ಡಿಫ್ರೆಂಟ್ ಉಂಡು ಅದೇ ಅಕ್ಲ ಪಂಡ ಡೀಪ್ ಆದ ಒಂಜಿ ವಿಷಯನ ಪೊರ್ಲುಡ ಅರ್ಥ ಮಂತೋನ್ ಬೇರು ಅದೇ ಆ ಅರ್ಥ ಮಂತೋನ ಶಕ್ತಿ ಇಲ್ಲ ಅಕ್ಲಿಗೆ ಏರು ಕೊರ್ಪುನೆ ದೇವರು ಕೊರ್ಪುನೆ ದಾಯ ಪಂಡ ಭಗವಂತ 7ನೇ ಅಧ್ಯಾಯ ಪನ್ಪೇರು ಬುದ್ಧಿರ್ ಬುದ್ಧಿಮತಾಮಸ್ಮಿ ಬುದ್ಧಿ ಏರು ಒಂಜಿ ವ್ಯಕ್ತಿ ಎಡ್ಡೆ ಬುದ್ಧಿವಂತೆ ಆದುಲ್ಲೆ ಪೂರ ವಿಷಯ ತೆರಿನಾಯ ಆದುಲ್ಲೆ ಆ ಬುದ್ಧಿಲ ಏರ್ನ ಅರ್ಜುನ ಎನ್ನ ಅಂತ ಭಕ್ತರು ಇದನ್ನ ಯಾಪಲ ಮರಪೂಜಾರಿ ಅದೇ ಇಂಕಿತ್ತು ಖುಷಿ ತಿಕ್ಕೊಂದುಂಡು ಯಾನ ಆಧ್ಯಾತ್ಮಿಕ ಜೀವನ ಪೊರ್ಲುಡು ಭಕ್ತಿ ಮಂತೊಂದುಲ್ಲೆ ನೀರು ಮನ್ಪಾವೊಂದುಲ್ಲೇರು ದೇವರು ಮನ್ಪಾವೊಂದುಲ್ಲೇರು ಯಾಪಲ ದೇವರ ಒವೇ
ನೆಟ್ಲ ಆಯ್ ಮರ ಪೂಜೆಗೆ ಯಾಪಲ ಆಯ್ಗ ದೇವರನ್ನ ನೆನಪು ಪುಣ್ಯ ಅತುಲ ಪಂಡ ಭಗವಂತ ಪನ್ಪೇರು ಆಜಿನ ಅಧ್ಯಾಯ ಮತ್ತೊಂಡ ಧ್ಯಾನ ಯೋಗ ಐತ 30ನೇ ಶ್ಲೋಕ ಭಾರಿ ಪೊರ್ಲುದ ಶ್ಲೋಕ ಬರ್ಪುಂಡು. ಯೋ ಮಾಂ ಪಶ್ಯತಿ ಸರ್ವತ್ರ ಸರ್ವಂ ಚ ಮಯಿ ಪಶ್ಯತಿ ತಸ್ಯಾಹಂ ನ ಪ್ರಣಶ್ಯಾಮಿ ಸ ಚ ಮೇ ನ ಪ್ರಣಶ್ಯತಿ. ಯೋ ಮಾಂ ಪಶ್ಯತಿ ಸರ್ವತ್ರ ಏರೆ ನಾನು ಪೂರ ಎಟ್ಲ ತೂಪೆರು ಸರ್ವತ್ರ ಅದೇ ಪಶ್ಯತಿ ಪಶ್ಯತಿ ಪಂಡ ತೂಪನ. ಯೋ ಮಾಂ ಪಶ್ಯತಿ ಸರ್ವತ್ರ ಏರಿಯ ನಾನು ಪೂರ ಎಟ್ಲ ತೂಪೆರು ಬೊಕ್ಕ ಸರ್ವಂ ಚ ಮೈ ಪಶ್ಯತಿ ಅದೇ ಪೂರ ದಿಕ್ಲೆ ಏನನೇ ತೂಪೆರು ಬೊಕ್ಕ ಪೂರ ಎಡ್ಡಲ ಪೂರ ಎಟ್ಲ ಏನನ್ ತೂಪೆರು ರಡ್ಡು ವಿಷಯನ ಭಗವಂತ ಪನ್ಪೇರು. ಪೂರ ಎಟ್ಲ ಏನನ್ ತೂಪೆರು ಎನಡನೆ ಪೂರೆಲ್ನ ತೂಪೆರು ಭಗವಂತಡನೆ ಪೂರೆಲ್ನ ತೂಪೆರಿಗೆ ಅಂಚಿನಕ್ಲೇನ ಭಗವಂತ ಪನ್ಪೇರು ಯಾನ್ ಯಾಪಲ ಕಲೆ ಉಂಜಿನ್ ಆ ವ್ಯಕ್ತಿಲ ಏನನ್ನು ಕಲೆ ಉಂಜಿನ್ ಪನ್ಪೇರು. ತಸ್ಯಾಹಂ ನ ಪ್ರಣಶ್ಯಾಮಿ ಸಚ ಮೇನ ಪ್ರಣಶ್ಯತಿ ಇದೇನ್ ದೇವರು ಪನ್ಪೇರು ಅವೇ ಅಂಚದ ಆತ್ ಮಹಿಮೆ ಅದೇ ಈ ರಥಯಾತ್ರೆದ ವಿಷಯ ಉಂಡು ಅವೇ ಅಂಚದ ಬೊಕ್ಕಲ ಅದೇ ಇದು ನಮ್ಮ ಮೂಜಿ ತುಯ್ಯ ನಲ್ಲ ಪನ್ಪೇರು ಅಗ್ನಿ ಪುರಾಣ ಉಂಡು ಕೊಡತು ಅಂತೆ ಬೊಕ್ಕ ಕೂರ್ಮ ಪುರಾಣ ಭವಿಷ್ಯ ಪುರಾಣ ಅದೇ ಭವಿಷ್ಯದ ಬಗ್ಗೆ ಭವಿಷ್ಯದ ಇಂಚಿನ ಇದು ಕಲಿಯುಗದ ವರ್ಣನೆ ಉಂಡು ಭವಿಷ್ಯ ಪುರಾಣ ನಮ್ಮ ಕೋಡೆಲ್ಲ ತೂದಿತ್ತದೆ ಭಯದ ಕ್ಲಾಸಿಗೆ ಒಂದು ಶ್ಲೋಕ ತೋಜೆ ಅದೇ ಮಾತೆರೆಗಿಲ್ಲ ಪಂಡ ಮೊಹಮ್ಮದ್ ಬರ್ಪೇರೊಂದು ಭವಿಷ್ಯ ಪುರಾಣ ಪಂತೇರು ಇದರ ಅಡಕ್ಕ ಕೊಡ್ತಾರೆ ಮಾತೆರೆಗ್ಲ ಬಯ್ಯದ ಕ್ಲಾಸ್ ತೋಜದನ್ ಅದೇ ಶ್ಲೋಕ ಅಡಕ್ಕ ತೋಜದನ್ ಅವೇ ಅಂಚದು ಅಂಜನೆ ಪದ್ಮಪುರಾಣ ಪನ್ಪೇರು ಅದೇ ಇಟ್ಲ ಎಡ್ಡೆಡು ವರ್ಣನೆ ಪನ್ಪೇರು ಪದ್ಮಪುರಾಣ ಅದೇ ಅಂಚದು ಇತ ಪ್ರಯೋಜನ ಪಂಡ ಪುರಾ ಜನ್ಮದ ಪಾಪ ಬೊಕ ಪ್ರಾರಬ್ಧ ಕರ್ಮ ಪುರ ನಾಶ ಆಪುನಿಗೆ ಅದೇ ನಮಗ್ ಗೊತ್ತುಜ್ಜಿ ನಮ್ಮ ದುಂಬುದ ಜನ್ಮ ಎಂಚಿಂಜಿನ ಪಾಪಂ ಅಂತ ಅವೇ ಅಂಚ ತುಲೆ ಇತ ಕೆಲವರೆಗಾವು ಅದೇ ಇಂಕ್ಲು ದೂರಡುಲ್ಲ ಅದೇ ಇಂಕ್ಲೆಗು ನಿಕ್ಲೇತು ಭಾಗ್ಯವಂತರು ತುಲೆ ಇದು ಕೇಂಡತೆ ನೆತ್ತ ಮಹಾತ್ಮೆ ಐಡ್ದೇ ನಮಕ್ ಫಲ ಬತ್ತಾಂಡು ತೆರಿಯು ನಾ ಪ್ರಯೋಜನ ಮಸ್ತ್ ಉಂಡು ಅವೇ ಅಂಚ ಕೆಲವರಿಗೆ ಅಂಚ ಐಕೋಸ್ಕರ ಪಂದ್ರೆ ಈ ವಿಷಯ ಎಂಕ್ಲು ಮಸ್ತ್ ದೂರಡುಲ್ಲ ಪ್ರಭು ಎಂಕ್ಲತೆ ಕೆಲವು ಮಾತಾಜಿ ಬಾಂಬೆಡು ಪಾಯರ ಅಪ್ಪು ಜೊತೆ ರಥಯಾತ್ರೆ ಭಾರಿ ಕೇನ್ನಾಗ ಭಾರಿ ಆಸೆ ಉಂಡತೆ ಮಹಾತ್ಮೆ ಕೇಂದಣೆ ಐತ ಫಲ ಬತ್ತಾಂಡಿಗೆ ಅಕ್ಲಿ ಅವೇ ಅಕ್ಳು ಪೋಡೊಂದು ಹೆಜ್ಜಿ ಅದೊಂದು ಗರುಡ ಪುರಾಣಡ್ಲ ತೀರ್ಥಯಾತ್ರೆದ ಮಹಾತ್ಮೆ ಪನ್ಪೇರು ತೀರ್ಥಯಾತ್ರೆ ಏರೆಗ್ ಪಣ್ಣಗೆ ಪಂಡ ಏರೆಗ್ ಮನಸ್ಸು ಉಂಡಿಗೆ ಅವು ತೀರ್ಥ ಅಂದು ತೀರ್ಥ ಹತ್ತು ನಂಚಿನಕ್ಲಿಗೆ ಪನ್ನಗೆ ಪಂಡ ಏರೆಗ್ ದೇವರನ ಜ್ಞಾನ ಉಂಡಿಗೆ ಅದೇ ಸರಿಯಾನ ಈ ಸಂಪ್ರದಾಯ ಬತ್ತು ಪೊರ್ಲು ವಿದ್ಯೆ ಕಲ್ದೇರು ಅಕ್ಳಿಗೆ ತೀರ್ಥಯಾತ್ರೆ ಬೋಡೊಂದು ಹೆಜ್ಜಿ ಪನ್ಪೇರು ಅಕ್ಳು ಮೀನ ಬಾತ್ರೂಮದೆಲ್ಲ ತೀರ್ಥನೆಗೆ ಇವತ್ತು ಪೊರ್ಲುದ ಶ್ಲೋಕ ಗೊತ್ತುನೆ ಗರುಡ ಪುರಾಣ ಬರ್ಪುನು ಇದಂ ತೀರ್ಥಂ ಇದಂ ನೇತಿ ಏನರ ಭಿನ್ನ ದರ್ಶಿನಃ ಅಂತ ಅದೇ ತೀರ್ಥಯಾತ್ರೆ ಏರೆಗ್ ಬೋಡೇನೆ ಏರೆಗ್ ಆಪಣಿಗೆ ಎಂದು ತೀರ್ಥ ಹತ್ತು ಅವು ತೀರ್ಥ ಅಂಚಿನಕ್ಲೆಗೆ ಅದೇ ಪಂಡ ಏರೆಗ್ ದೇವರನ ಸ್ಮರಣೆ ಉಂಡು ಅಕ್ಲಿಗೆ ತೀರ್ಥಯಾತ್ರೆ ಬೋಡುಂದು ಇಚ್ಚಿ ಅದೇ ಅಕ್ಲಿ ಇತ್ತಿನಲ್ಪನೆ ಪೂರ ಪ್ರಯೋಜನ ಅಕ್ಲು ಪಡೆವಿರವೆ ಅಂಚದ ಏರೆಗ್ ಬರ್ರ ಅಪ್ಪ ಅಂಚಿನಕ್ಲ ಬೇಜಾರು ಮಂತನರ ಬಲ್ಲೆವೆ ಈ ಕೇಂಡರತೆ ಮಹಾತ್ಮೆ ಕೇಂಡರತೆ ಐಟ ನೆತ್ತ ಅರ್ಥ ತಪಗ ಪ್ರಭುಜಿ ಎಂಕ್ಲು ಮೂಲೆ ಇಲ್ಲ ಕೈತಲ್ ಇಂಕ್ಲು ಅಪಗ ಇಲ್ಲಡೆಗುಳ್ಳು ಅದೇ ಅಂಚವ ನೋಡ್ತವೆ ನಿಕ್ಲು ಮಾತ ಬರೋಡು ಅವೇ ಆಯ್ನಾತ್ ಜನಕ್ಲೆಲ್ಲ ಲೇತೊಂದು ಬರೋಡು ಅವೇ ಅನ್ ಮಾತಾಡ್ಲ ಪನ್ಪುನ ಅಂಚದ ಆತು ಮಹಿಮೇನ ಇವು ಪುರಾಣಗಳು ನಮಗ್ ತೆರಿಪ ಉಂಡು ಅಂಚದ ನಮ್ಮ ಪ್ರಾರಬ್ಧ ಕರ್ಮಲ ನಾಶ ಆಪುಣಿಗೆ ಅಂಚದ ಇದೇನು ಪದ್ಮ ಪುರಾಣ ಪನ್ಪುಂಡು ಉಪ್ಪಣ ಒಂಜಿ ಪುರಾಣ ಉಂಡತೆ ಮಸ್ತ್ ರಹಸ್ಯವಾಯಿನ ವಿಷಯ ಪನ್ಪುಂಡು ಅಂಚದ ಪದ್ಮ ಪುರಾಣ ಹೆಚ್ಚಿರುವಂತರು ಪಂಡ ಈ ಪಂಡ ರಥತ್ತ ಬಲ್ಲಣ್ಣ ಟಚ್ ಮಂತದು ಉಯ್ಪು ನೆಡ್ದು ಆಯನ ಪ್ರಾರಬ್ಧ ಕರ್ಮ ಪೂರ ಉಂಡತೆ ಭಸ್ಮ ಅದು ಪೋಪುಂಡು ಅಂಚದು ಪಂಡ ಆಯ ಕರ್ಮ ಬಂಧನ ಸಂಪೂರ್ಣ ಆಯೇ ದಾದಾಪಿ ಒಂದು ಬಿಡುಗಡೆ ಆಪೇರು ಅಂತ ಪನ್ಪೇರು ಪೊಕ್ಕ ಅಕ್ಲೆಗುಂಡತೆ
ವೈಕುಂಠದ ಪರ್ಮನೆಂಟ್ ಪ್ಲೇಸ್ ಆದ್ ಬಿಡ್ಪಣಿಗೆ ಬೊಕ್ಕ ನಮ್ಮ ದಾದ ಮನ್ಪೋಡು ತುಲೆ ರತ್ತನ ಒಯ್ಪುನಾಗ ಅದೇ ನಮ್ಮ ದೇವರನ ನಾಮಸ್ಮರಣೆ ಮನ್ಪೊಡಿಗೆ ಅದೇ ಬೊಕ್ಕ ಯಾನ್ ಇನ್ನಿತ್ತೆ ಒಂಜಿ ಶ್ಲೋಕ ರೆಡಿ ಮಂದೇವೆ ಇತ ಆಲ್ಮೋಸ್ಟ್ ಟೈಮ್ ಆಂಡ್ ಇತ್ತೆ ಚರ್ಚೆ ಮನ್ಪರೆ ಪೋಂಡ ಐತ ಪದ್ಮ ಪುರಾಣ ಉಂಡು, ಕೂರ್ಮ ಪುರಾಣ ಉಂಡು, ಭವಿಷ್ಯ ಪುರಾಣ ಉಂಡು, ಅಗ್ನಿ ಪುರಾಣ ಉಂಡವೆ ಐತ ಮಾತ ಉಂಡಿತ್ತೆ ಅತ್ತ ನಮ್ಮ ಟೈಮ್ ಇಜ್ಜಿ ಅವೇ ಸುಮಾರು ಐಟ್ಲ ಒಂಜೊಂಜಿ ಮಹಾತ್ಮೆನ್ ಪಂತೇರು ಸುಮಾರು ಮಹಿಮೆನ ಒಂಜೊಂಜಿ ಪಂಡ ಪುರಾಣಲು ಉಂಡತೆ ಭಾರೀ ಸ್ಪಷ್ಟವಾದ ಇದನ್ ತೆರಿಪ ಒಂದು ಪೋಪುಂಡು ಅಂಚದ ನಮಕೇನುಜ ಕಲ್ಪುಜ ಐಕೋಸ್ಕರ ನಮಕೊಂದು ಓಲ ಗೊತ್ತಿಜ್ಜಿ ಅದೇ ಅಂಚದ ಆತ್ತಿದನ್ ಪಂಪೇರು ಪಂಡ ತೆ ಕೊಡೆ ಕೂರ್ಮ ಪುರಾಣದ ಎಂಚಿನ ಪಂತೇರು ಪಂಡ ಉಂಡತೆ ವಿಶೇಷವಾದ ಪಂಡ ಏರು ಈ ರತನ್ ಅತೆ ಶ್ರದ್ಧಾ ಭಕ್ತಿರದು ಒಯ್ಪೇರಿಗೆ ಅಕ್ಲು ಉಂಡತೆ ಪ್ರಕೃತಿದ ಮೂಜಿ ಗುಣ ಅರ್ದು ಬಿಡುಗಡೆ ಆಪೇರಿಗೆ ಸತ್ವ ರಜಸ್ ತಮ ಒಂಜಿ ಶ್ಲೋಕನೇ ಉಂಡ ಇಟ್ಟು ಈ ಪಣೆ ಅನಪ ಓದ್ನಾಗ ನೀವು ಭಗವದ್ಗೀತೆ ಪನ್ಪುನ ಅಂಚಿನೇ ಒಂಜಿ ಶ್ಲೋಕ ಅದೇ ಐನು ಮುಲ್ಪ ಆತು ಮಹಾತ್ಮೇಡ್ ಪಂತೇರು ಕೂಡ ಭಗವದ್ಗೀತೆ 14ನೇ ಅಧ್ಯಾಯ ಬರ್ಪುಣತೆ ಗುಣರ್ದೇರು ಮುಕ್ತ ಆಪೇರನ್ ಅಂಚದ ಐನ್ ಐಟ್ ಪನ್ಪೇರು ಹರಿ ರಹಸ್ಯವಾದ ವಿಷಯನ ಇಟ್ ಪಂತೇರು ಅಂಚದ ಪಂಡ ಆಯ್ಗ ಪಂಡ ಏತ್ತು ಪುಣ್ಯ ಬರ್ಪುಂಡ್ ಪಂಡ ಐತ ಫಲನ ಕೂರ್ಮ ಪುರಾಣದ ಪಂತೇರು ಪಂಡ ಕೋಟಿ ಸೂರ್ಯ ಗ್ರಹಣದ ಟೈಮುಡು ಗಂಗಾ ನದಿಟ್ ಮೀಂಡ ತಿಕ್ಕುನ ಪುಣ್ಯರ್ದುಲ ಜಾಸ್ತಿ ಪುಣ್ಯ ತಿಕ್ಕುನಿಗೆ ಸರಿಮಾ ಆತ್ತು ಮಹಿಮೆನ ಐಟ್ ಪನೂನ್ ಪೋಪ್ಯಾರು ಬೊಕ್ಕ ಈ ಕಲಿಯುಗದ ಅಕ್ಲೆಗು ಅದೇ ಪಂಡ ಅಕ್ಲೆಗ್ ಆಯುಷ್ಯ ಬುದ್ಧಿ ಪೂರ ಕಡಿಮೆ ಅಂಚದ ಅಕ್ಲೆಗ್ ಈ ಕಠಿಣ ತಪಸ್ಸು ಮನ್ಪೆರ ಅಪ್ಪುಜಿ ಅಂಚದ ಪಂಡ ಒಂದು ಆಕ್ಚುಲಿ ಭವಿಷ್ಯ ಪುರಾಣದ ತೋಜೋಡು ಅವೇ ಭವಿಷ್ಯ ಪುರಾಣದ ಪಂಪೇರು ಭವಿಷ್ಯ ಪುರಾಣದ ಪಂಡ ಈ ಚರ್ಚೆ ಓಲ್ ಬರ್ಪುಂಡು ಪಂಡ ಕಲಿಯುಗದ ಕಲಿ ಮಹಾತ್ಮೆ ಅಂತ ಪಂಡ ಒಂಜಿ ಚಾಪ್ಟರ್ ಉಂಡು ಅದೇ ಕೆಲವರಿಗೆ ಅವು ಕಲಿಯುಗ ಮಸ್ತ್ ದೆತ್ತು ಪಂಡ ಆಯ್ತಾ ಮಹಾತ್ಮೆ ಎಲ್ಲ ಪಂಪೇರ ಅಂಚದ ಭವಿಷ್ಯ ಪುರಾಣ ಉಂಡತೆ ಕಲಿಯುಗದ ಮಹಾತ್ಮೆ ಎಲ್ಲ ಪಂಪೇರು ಪಂಡ ಕಲಿಯುಗದ ಭಾರಿ ಫಾಸ್ಟ್ ನಮಕ್ ಪುಣ್ಯ ಸಂಪಾದನೆ ಮನ್ಪುಲಿಗೆ ಆ ವಿಷಯ ಪನ್ನಗ ಒಂಜಿ ಚಾಪ್ಟರ್ ಉಂಡ ಐತ ವಿಷಯ ಇಡವೆ ಅಂಚದ ಪಂಡ ರಡ್ಡು ಪುದರ್ ಪನ್ಪೇರು ಒಂಜಿ ಪ್ರದೋಷ ಮಹಾತ್ಮೆ ಬೊಕೊಂಜಿ ಕಲಿ ಮಹಾತ್ಮೆ ಅಂದ್ ಅಂಚದ ಐಟ್ ರಡ್ಡೆಟ್ಲ ಈ ರಥಯಾತ್ರೆದ ಉಲ್ಲೇಖ ಬರ್ಪುಂಡು ಅಂಚದ ಪಂಡ ಕಲಿಯುಗದ ಜೀವಿನಕ್ಲು ಉಂಡತೆ ಅಕಲ್ನ ಆಯುಷ್ಯ ಕಮ್ಮಿ ಅದೇ ಬೊಕ್ಕ ಬುದ್ಧಿಲ ಬಜಿ ಕಮ್ಮಿ ಅಂಚಿನಕ್ಲೆಗ್ ಮಲ್ಲ ತಪಸ್ಸು ಎಡ್ಡೆಂದು ಮನ್ಪೆರೆ ಸಾಧ್ಯ ಅಂಚಿನಕ್ಲು ಈ ಇಂಚಿನ ನೆಟ್ ಜಗನ್ನಾಥನ ರಥ ಒಯ್ಪುನ ಅಕ್ಲೆಗ್ ಭಾರಿ ಈಸಿದ ಅದೇ ಎಡ್ಡೆ ಭಕ್ತರನೊಟ್ಟಿಗೆ ಸೇರಿದ ಅಂಚದ ಅಕ್ಲು ಒಯ್ತುಂಡಗೆ ಅಕ್ಲು ಪೂರ ಅಕ್ಲನೆ ಇಡೀ ಕುಲನೆ ಉದ್ಧಾರ ಆಪುಂಡು ಪನ್ಪೇರು ಅಕ್ಲೆಗ್ ದುರ್ಗತಿ ಬರ್ಪುನ್ನೆ ಇಜ್ಜಿನ್ ಪನ್ಪೇರು ಆತು ಐಟ್ ಭರವಸೆನ ಕೊರ್ಪೇರು ಆತು ವಿಷಯ ಪನೊಂದು ಪೋಪೇರು ಆತು ಮಹಾತ್ಮೆ ಎಳೆದು ಕೂಡ ನಾವು ಅವೇ ಈ ರಥಯಾತ್ರೆ ಐಟ್ ರಥಯಾತ್ರೆಗೆ ಮಾತೆಲ್ಲ ಬತ್ತು ಸೇರೋಡು ಐನಾತು ಜನಕ್ಲೆಗ್ ತೆರಿಪಾಡು ಪಂಡ ಹೆಚ್ಚಿನಕ್ಲೆ ಗೊತ್ತು ಇಜ್ಜಿ ಅವೇ ಇತ್ತೆ ಉಂಡತೆ ಇದು ಇತ್ತು ಜನ ನಿಕ್ಲೆ ಕ್ಲಾಸ್ ಉಳ್ಳಾರು ಕೇಂದ್ರ ರಥ ಮಹಾತ್ಮೆ ಗೊತ್ತಾಂಡ್ ಪಿದೈದಾಕ್ಲೆ ಇಂಚೆನೆ ಬರ್ಪುನೆ ಅದೇ ಅಂಜದ ಐನಾತು ತುಕ ಈ ಟ್ರೈ ಮನ್ಪುಗ ಏನು ಇತ್ತೆ ಈ ವಿಷಯ ಐತೆ ಲೈವ್ ಉಂಡತೆ ಅಂಚದು ಐನಾತ್ ಜನಕ್ಲೆಗ್ ನಮ್ಮ ಎತ್ತಾರೆ ಟ್ರೈ ಮನ್ಪುಗ ಅವೇ ಅಂಚದ ಆತ್ತು ಮಹಿಮೆನ ಪನೊಂದು ಪೋಪ್ಯಾರು ಅವೇ ನಮ್ಮ ಪೂರ ಪಾಪಡ್ದಲ ನಮ್ಮ ಬಿಡುವಾಡೆ ಆ ಪಾತು ಮಹಿಮೆನ ಪುರಾಣಲು ಭಾರಿ ಸ್ಪಷ್ಟವಾದ ನಮಕ್ ತೆರಿಪಾದು ಕೊರ್ಪುಂಡು ಅವೇ ಗರುಡ ಪುರಾಣಡ್ಲ ಪನ್ಪೇರು ಅವೇ ಸುಮಾರು ಶಿವಪುರಾಣ ಅಂದುಲ ಪನ್ಪುಂಡು ರಥಯಾತ್ರೆದ ಮಹಿಮೆನು ಅವೇ ನಮ್ಮ ಇಡೀ ಪಂಡ ಅಂತಃಕರಣನೇ ಶುದ್ಧಿ ಆಪುಂಡು ಅವೇ ಆತು ಮಹಿಮೆ ಅಡ್ದು ಕೂಡ್ನ ಈ ರಥಯಾತ್ರೆ ಅದೇ ಅಂಚ ನಮ್ಮ ಆಯ್ನಾತು ಶ್ರದ್ಧಾ ಭಕ್ತಿಡ್ ಮಾತೆರ್ಲ ರಥಯಾತ್ರೆ ಸೇರೋಡು ಮಾತೆರೆಗ್ಲ ಪನೋಡು ಅವೇ ಹರೇ ಕೃಷ್ಣ ಹರೇ ಕೃಷ್ಣ ಓಕೆ ಮಾತಾಜಿ ಅವೇ ಅಂಚದ ಓಕೆ ಹರೇ ಕೃಷ್ಣ ನಮ್ಮ ಇತ್ತೆ ಏನ್ ಮುಲ್ಪ ಒಂಜಿ ಶ್ಲೋಕ ತೋಜವೆ ಅವೇ ಮಾತೆರೆಗ್ಲ ಅಂಚದ ಈ ನೆತ್ತ ಮಹಾತ್ಮೆ ಪಂಡ ನಮ್ಮ ಇಂಚ ಪ್ರಣಾಮ ಅನ್ಪು ನಮ್ಮ ಇಂಚದ ಮುಲ್ಪ ಐತೆ ಪುರಾಣದ ವಿಷಯ ನಮ್ಮ ಮತ್ತ ಚರ್ಚೆ ಮಂತ ನನ್ಲ ಉಂಡು ಆತಜಿ ಅದೇ ತ್ಯಾನಿತ್ತು ಇದನ್ ಪೂರ ಪನೇರೆ ಪೋಂಡಲ್ಲ ಕಮ್ಮಿ ಇಡ್ಲ ಸಮ್ಮರಿ ಮನ್ಪೆರ್ಲ
ನನ್ನಲ್ಲ ಒಂಜಿ 2-3 ಗಂಟೆ ಬೋಡವು ಅದೇ ಇತ್ತೇನ ಮೂಜೆ ತುಯಿನೆ ಇಂಚಿನ ಕೆಲವು ಪುರಾಣ ಉಂಡು ತುಪುನ ವಿಷ್ಣು ಪುರಾಣ ಎಲ್ಲ ಪಂತಾರೆ ಒಂಜಿ ಜಾಗೆಡು ಅವೇ ಸುಮಾರು ಪುರಾಣಲು ಪೂರ ಬಾರಿ ಹೈ ಲೆವೆಲ್ಡ್ ಪನೊಂದು ಪೋಪುಂಡು ಈ ವಿಷಯ ಅದೇ ಪಂಡ ಆತ ಅಧ್ಯಾಯ ಗಟ್ಲೆ ಉಣ್ಣೆಟ್ಟು ಅದೇ ಏರು ಓದುವೆರು ಅದೇ ಓದುನೆಟ್ ಕಲ್ಪುನೆಟ್ ಮತ್ತೆ ಇಂಟ್ರೆಸ್ಟ್ ಇಜ್ಜಿ ಕಲಿಯುಗದ ಅಕ್ಲೆಗ್ ಅದೇ ಅಕ್ಲೆಗ್ ಪಟ್ಟಾಂಗ ಹಾಕುನೆಟ್ ಮತ್ತೆ ಇಂಟ್ರೆಸ್ಟ್ ಬಾರಿ ಅವೇ ಅಂಚತ್ತುಲೆ ಒಂಜಿ ಸ್ಕಂದ ಪುರಾಣಡ್ ಬರ್ಪುನ ಜಗನ್ನಾಥ ಪ್ರಣಾಮ ಮಂತ್ರ ಅವೇ ಅಂಚದ ನೆಟ್ ಪಂಡ ಇಂಚ ನಮ ಜಗನ್ನಾಥ ದೇವರೆಗ್ ಪ್ರಣಾಮ ಮನ್ಪೊಡು ಪನ್ಪೇರು ಅವೇ ಅಂಚದ ಮಾತಲ್ಲಿ ಇನಿ ನಮ್ಮ ನುಡಿಯ ಶ್ಲೋಕ ಪನ್ಕವೇ ಬಾರಿ ಪೊರ್ಲುದ ಶ್ಲೋಕ ದಾದ ಪನೊಂದುಲ್ಲೆರ್ ನೀಲಾದ್ರ ಶಂಕ ಮಧ್ಯೆ ಶಕಟಾಪಟೆ ಸಿಂಹವರ್ಯಸನಸ್ತಂ ಶಂಖಚಕ್ರಾಜ್ಜಬಹಸ್ತಂ ಮುಕುಟಮಣಿ ಸರ್ವಾಲಂಕಾರಯುಕ್ತಂ ಸುಭದ್ರಾಪ್ರಾಣದಾತಂ ಬಲದೇವ ಸಂಹಿತಂ ಭಕ್ತಿಮುಕ್ತಿ ಪ್ರದಾತಂ ಜಗನ್ನಾಥಾಭಿಧೇಯಂ ವಿಮಲ ಸಹಚರಂ ಪಾದಪದ್ಮಂ ನಮಾಮಿ. ಲಾಸ್ಟ್ ಶಬ್ದ ತುಲೆ ಪಾದಪದ್ಮಂ ನಮಾಮಿ. ಅದೇ ಜಗನ್ನಾಥ ದೇವರಿಗೆ ಇಂಚ ಪ್ರಣಾಮವನ್ನು ಕೊಡು. ಅದೇ ಅವಿನ ಮುಲ್ಪ ಪನ್ಪೇರು ಅದೇ ಪೂರ ಉಂಡು. ಒರಿಜಿನಲ್ ದೇವನಾಗರಿ ಸ್ಕ್ರಿಪ್ಟ್ ಉಂಡು, ಅದೇ ಈ ಸಂಸ್ಕೃತ ಉಂಡು, ಅಂಚೆನ ಇಂಗ್ಲಿಷ್ ಇಲ್ಲ ಪಾಡ್ದನು ಕನ್ನಡ ಉಂಡವೆ ಅಂಜ ಮಾತೆಲ್ಲ ಪ್ರಾರ್ಥನೆ ಮನ್ಪುಲೆ ಅವೇ ಅಂಚದ